ಸ್ಟಾರ್ಟ್ ಮಾಡ್ಕೋಗೇನು ಮಾತೆರೆಲ್ಲ ಅನ್ಮ್ಯೂಟ್ ಮನ್ಪೆ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಓಂ ನಮೋ ಭಗವತೆ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ಭಗವತೆ ವಾಸುದೇವಾಯ. ನಾರಾಯಣಂ ನಮಸ್ಕೃತ್ಯ ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ದೇವೀಂ ಸರಸ್ವತಿಂ ವ್ಯಾಸಂ ತತೋ ಜಯಮುದೀರಯೇತ್. ತತೋ ಜಯಮುದೀರಯೇತ್. ನಷ್ಟಪ್ರಾಯೇಷು ಭದ್ರೇಷು ನಷ್ಟಪ್ರಾಯೇಷು ನಿತ್ಯಂ ಭಾಗವತ ಸೇವಯಾ ನಿತ್ಯಂ ಭಾಗವತ ಸೇವೆಯ ಭಗವತಿ ಉತ್ತಮ ಶ್ಲೋಕೆ ಭಗವತಿ ಭಕ್ತಿರ್ಭವತಿ ನೈಷ್ಟಿಕಿ. ಭಗವತಿ ನೈಷ್ಠಿಕಿ. ಹರೇ ಕೃಷ್ಣ ಮಾತರೆಗ್ಲ ಶ್ರೀ ಚೈತನ್ಯ ಚರಿತಾಮೃತ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣವೇ ಅಂಚದ ನಮ್ಮ ಶ್ರೀ ಚೈತನ್ಯ ಚರಿತಾಮೃತ ಅವೇನು ಮಾತೆರೆಗ್ಲ ಗೊತ್ತುಗೋಡ ಅಂಚ ನಮ್ಮ ರೆಗ್ಯುಲರ್ ಅದು ಪಂಡ ನಮ್ಮ ಜೀವನದ 4 ಬುಕ್ ಪಂತೇರ್. ಅವೇ ಒಮ್ಮತ ಒಂಜಿ ಭಗವದ್ಗೀತಾ, ಒಂಜಿ ಭಾಗವತಂ, ಬೊಕ್ಕೊಂಜಿ ಚೈತನ್ಯ ಚರಿತಾಮೃತ, ಬೊಕ್ಕೊಂಜಿ ಭಕ್ತಿ ರಸಾಮೃತ ಸಿಂಧು. ಅಂಚದ ಈ ಚೈತನ್ಯ ಚರಿತಾಮೃತ ಹೆವಿ ತತ್ವನ್ ಮತ ತೆರಿಪಾದ್ ಕೊಡ್ಪುಣ. ಅಂಚ ನೆಟ್ ಬೇತೆ ಬೇತೆ ಶಾಸ್ತ್ರದ ಉಲ್ಲೇಖ ಬರ್ಪುಣ. ಪಂಡ ಹೈಯೆಸ್ಟ್ ಈ ಚೈತನ್ಯ ಚರಿತಾಮೃತ ಉಂಡತೆ ಬೆಂಗಾಲಿ ಭಾಷೆ ಉಂಡು ಶ್ಲೋಕ ಹೈಯೆಸ್ಟ್ ನಮ್ಮ ಬೆಂಗಾಲಿ ಶ್ಲೋಕ ತೂಪ ನೆಟ್. ಅಂಚದ ನೆಟ್ ಒಟ್ಟು ಏತು ಶ್ಲೋಕ ಉಂಡು ಟೋಟಲ್ ಎರೆ ಕೂತುಂಡು. ಚಾಟ್ ಬಾಕ್ಸ್ ಮೆಸೇಜ್ ಪಡ್ಲೆ ಗಡಿ ಗಡಿ ಪಂತ ಮಾತೆರೆಗ್ಲ ಅದೇ ಎರೆ ಗೊತ್ತುಂಡು. ಚೈತನ್ಯ ಚರಿತಾಮೃತ ಟೋಟಲ್ ಏತು ಶ್ಲೋಕ ಉಂಡು. ಹರೇ ಕೃಷ್ಣ. ಶೈಲಜ ಮಾತಾಜಿ ಆಶಾ ಮಾತಾಜಿ ಪಂಡೇರ್ 11,555 11,555 ನೆನಪುದೀರ್ ಈಸಿ. ಅವೇ 11,555 ಶ್ಲೋಕ ಉಂಡು. ಅಂಚದ ಐಟ್ ಒಂಜಿ 800 ಚಿಲ್ಲರೆ ಶ್ಲೋಕ ಮಾತ್ರ ಸಂಸ್ಕೃತದ, ಬಾಕಿ ಪೂರಲ ಬೆಂಗಾಲಿ ಶ್ಲೋಕ. ಐಟ್ಲ ನೆಟ್ ಉಂಡತೆ ಸುಮಾರು 500 ಜಾಸ್ತಿ ಶಾಸ್ತ್ರದ ಉಲ್ಲೇಖ ಉಂಡು. 500 ಜಾಸ್ತಿ ಬೇತೆ ಬೇತೆ ಪುರಾಣ, ವಿಷ್ಣು ಪುರಾಣ, ಮಹಾಭಾರತ, ಗರುಡ ಪುರಾಣ, ಬ್ರಹ್ಮವೈವರ್ತ ಪುರಾಣ, ಇಂಚ ಬೇತೆ ಬೇತೆ ಪುರಾಣದ, ಉಪನಿಷತ್ತರ್ದು, ಸಂಹಿತಾಸರ್ದು ಪೂರ ಉಲ್ಲೇಖ ಬರ್ಪುಂಡು. ಅಂಚದ 500 ಜಾಸ್ತಿ ಶಾಸ್ತ್ರದ ಉಲ್ಲೇಖ ಮಂದಿರ ನೆಟ್. ಅಂಚನೆ ಮಸ್ತ್ ರಹಸ್ಯವಾಯಿನ ವಿಷಯ ತಿರಿಪಾದ್ರೆ ನಮ್ಮ ಡೌಟ್ಸ್ ಪೂರ ದಾದ ಉಂಡು ಕ್ಲಿಯರ್ ಆಗಿ ಪೋಪುಂಡು. ಚೈತನ್ಯ ಚರಿತಾಮೃತ ಪಂಡ ಒಂಚೂರು ಬಂಗ ಆಂಡಲ ನಮಕ್ಕೇ ನೋಡು ಅದೇ ಬಂಗ ಪಂಡ ವಂಚನೆ ಒಪ್ಪ ನಮ್ಮ ಅದೇ ಅಂಚದ
ನಮ್ಮ ಕಲ್ಪೋಡು ಪಂಡ ನಮ್ಮ ಕೇನು ಕೇಂದೆ ಕಲ್ಪ ಬಂಗ ಅಂದ ಕುಳ್ಳುಂಡು ಅವು ಅಂಚೆನೆ ಉಪ್ಪುಂಡು ಒಕ್ಕ ನಮ್ಮ ಬಂಗ ಪಂಡ ಮಂಡೆಡೆ ಒಂಜಿ ಕುಲ್ಲುದು ಪುಂಡು ಓಲ ಬಂಗ ಇಜ್ಜಿ ನಿಜವಾದ್ಲ ಓಲ ಬಂಗ ಇಜ್ಜಿ ಅದೇ ಕಲ್ಪನಕ್ಲೆಗ್ ಓಲ ಬಂಗ ಇಜ್ಜಿ ಅಂಡ ಕಲ್ಪನಕ್ಲೆ ಮಂಡೆಡ್ ಒಂಜಿ ಅವು ಬಂಗ ಅವು ಏರಿ ಅಂಚೆಂದು ಅಂಚ ನಮ್ಮ ಇದನ್ ಪೊರ್ಲುಡ್ ಕಲ್ಪೋಡು ಅಂಚ ಮೂಜಿ ಬುಕ್ ಉಂಡು ಅವೇ ದ ಭಾಗವತಂ ನಮಕ್ ಎನ್ಬ ಪದ್ರಾಡ್ ಬುಕ್ ಉಂಡು ಪದ್ರಾಡ್ ಸ್ಕಂದ ಚೈತನ್ಯ ಚರಿತಾಮೃತಡ್ ಮೂಜಿ ಬುಕ್ ಉಂಡು ಸುರುತ ಆದಿ ಲೀಲೆ ಪಂಡದು ಸೆಕೆಂಡ್ ಮಧ್ಯ ಲೀಲೆ ಪಂಡದು ಮೂಜಿನದ ಅಂತ್ಯ ಲೀಲೆ ಪಂಡದು ಅಂಚದ ಆದಿ ಲೀಲಡ್ నువ్వు చైతన్య మహాప్రభున ಬಗ್ಗೆ ವಿಶೇಷವಾದ ಪನ್ಪುಂಡು ಪಂಡ ಏತ್ ಪನ್ಪೇರ್ ಪಂಡ ಬೇತೆ ಶಾಸ್ತ್ರ ಪನ್ಪೇರ್ ಉಪನಿಷತ್ತರ ಮಾತ ನಮ್ಮ ಚೈತನ್ಯ ಮಹಾಪ್ರಭುನ್ ತೆರಿಂಡ ನಮಕ್ ಕೂಡ ಜನ್ಮ ಇಜ್ಜಿಗೆ ನಾಣ್ಯ ಪಂಥ ವಿದ್ಯತೆ ಅಯನಯ ಒಂದು ಉಪನಿಷತ್ತೆ ಉಂಡು ಚೈತನ್ಯ ಉಪನಿಷತ್ತು ಏಟ್ ಪನ್ಪೇರ್ ಬ್ರಹ್ಮಾಜಿ ಪಿಪ್ಪಲಾದ ಋಷಿನ ನಡುಟು ನಡಪನ ಸಂಭಾಷಣೆ ಅಥರ್ವ ವೇದಡ್ ಬರ್ಪುಂಡು ಅಂಚದ ಇಟ್ಟು ಚೈತನ್ಯ ಮಹಾ ಒಂಜಿ 14 ಶ್ಲೋಕನೆ ಉಪ್ಪುನೆ ಈ ಉಪನಿಷತ್ತು ಅಂಚದ ಪನ್ಪೇರ್ ಚೈತನ್ಯ ಮಹಾಪ್ರಭುನ ಬಗ್ಗೆ ನಮ್ಮ ತೆರಿಂಡ ನಮ್ಮ ಕೂಡ ಜನ್ಮಗೆ ಪೂಜಾ ನಮಕ್ ಭೌತಿಕ ಜಗತ್ತಲ್ಲಿ ಕೂಡ ಜನ್ಮ ಇಜ್ಜಿ ನಮ್ಮ ಭಗವಂತನ ಧಾಮಕ್ ಪೋದು ಬಿಟ್ಟು ಪೈಕೋಸ್ಕರ ನಮ್ಮ ಚೈತನ್ಯ ಮಹಾಪ್ರಭುನ ಬಗ್ಗೆ ತೆರೆಯೋಡು ಅವು ಚೈತನ್ಯ ಚರಿತಾಮೃತ ನಮ್ಮ ಕಲ್ಪಾದ ಕೊರ್ಪುಂಡು ಅಂಚದ ಐಟ್ ಸುರುತ ಆದಿಲೀಲ ಐಟ್ ಒಟ್ಟು 17 ಅಧ್ಯಾಯ ಉಂಡು ಐಟ್ಲಾ ತುಲೆ ಮಾತೆರೆಗ್ಲ ಈಸಿ ಆವಡು ನೆನೆ ಪಾವಡು ಪೂರಾ ಟೈಮ್ ಸ್ಪೆಂಡ್ ಮಂತ್ ಪೂರಾ ಸ್ಲೈಡ್ ರೆಡಿ ಮಂದೆ ಅದೇ ಈತಾಲ್ನ ಗೊತ್ತಾವಡು ಈತಾಲ್ನ ನೆನಪುದಿಲ್ಲ ಅನ್ನದೇ ಅಂಚದ್ ಐಕೋಸ್ಕರ ಐತ ಪ್ರಯೋಜನ ಮಾತೆಲ್ಲ ಪಡೆಯೋಡು ಅದೇ ಅಂಚ ಗೊತ್ತುಗೋಡು ಗ್ರಂಥದ ಪರಿಚಯ ಪೊರ್ಲುಗೋಡು ನಮ್ಮ ಒಕ್ಕ ಉಲೈ ವಿಷಯದೊಲೈ ಎಂಟ್ರೈರ್ ಆಪುಂಡು ಸೀದಾ ಪುಜಿ ಅದೇ ಪೂರ ವಿಷಯಾನ್ ವರನ್ನೇ ಕಲ್ಪೆ ಪಂಡವು ಸಾಧ್ಯನೇ ಇಚ್ಚು ಅದೇ ಐಕ್ಲ ಟ್ರಿಕ್ ಬೋರ್ಡ್ ಅದೇ ಅಂಚದ ఆయన ఆచార్య నాకు నమకు పండుగ ಇಂಚ ಶಾಸ್ತ್ರನ ಅರ್ಥ ಮಂತೊನ್ನೆ ಅದೇ ನಮ್ಮ ಬುದ್ಧಿ ಶಕ್ತಿ ಹಿಡ್ದು ಶಾಸ್ತ್ರನ ತೆರೆಯೋನೇರ ಅದೇ ದೇವೇರ್ನ ಕೃಪೆ ಹಿಡ್ದು ಮಾತ್ರ ನಮಕ್ ಶಾಸ್ತ್ರ ಅರ್ಥ ಆಪುಂಡು ಅಂಚದ ಆ ಗುಣ ನಮ್ಮಡ ಬೋಡು ಆ ಕ್ವಾಲಿಟಿ ಇತ್ತನ ನಮಕ್ ಇದೇನು ಶಾಸ್ತ್ರದ ಎಸೆನ್ಸ್ ಇಂಚಿನ ನಮಕ್ ತೆರೆಯೋನಲ್ಲಿ ಸುಲಭ ಉಂಟು ಬಂಗ ಇಜ್ಜಿ ಅವೇ ಅಂಚದ ಟೋಟಲ್ ಏತ ಅಧ್ಯಾಯ ಚೈತನ್ಯ ಚರಿತಾಮೃತಡ್ 62 ಅದೇ ಭಾಗವತಡ್ ಕೊಡೆಲ್ಲ ರಿಪೀಟ್ ಮಂಡ 335 ಮತ್ತೆ ಗೊತ್ತುಗೋಡು ದಾಯಪಂಡ ಕೆಲವರು ಕ್ಲಾಸ್ ಬರ್ಪೇರು ಕೆಲವು ಬೇತೆ ಕ್ಲಾಸ್ ದಾಖಲಿನ ಒಬ್ಸರ್ವ್ ಮನ್ಪುನಾಗ ಹಾಕ್ಲಿಕ್ಕೆ ದಾಲ ಗೊತ್ತು ಉದಾರಿಗೆ ಮಾತ್ರ ಅಂಚ ಆರವಲ್ಲಿನ ಮತ್ತೆ ಕೇಂದುಪ್ಪಾರ ರಾತ್ರಿ ಇಡೀ ರಾಮಾಯಣ ಕೇಂಡೇರಿಗೆ ಕಾಂಡೆ ರಾಮಗ ಸೀತೆದಾದ ಆವಡು ಪಂಡದೆ ಗೊತ್ತು ಅದೇ ಅಂಚನ ಸಿಗದ ವಿಷಯ ಅಂಚಾರವಲ್ಲಿ ಐಕೋಸ್ಕರ ಪೂರ ಹೈಲೈಟ್ ಮನ್ಪುನ ಐಕೋಸ್ಕರವೇ ಮಾತಾರಿಗ್ಲೇರ್ ಕ್ಲಾಸ್ ಬರ್ಪರ ಅವು ಪೂರ ಮೈಂಡೆಡ್ ಫಿಕ್ಸ್ ಅವೇ ಸೆಟ್ ಆದು ಪೋಡ ಚೈತನ್ಯ ಚರಿತಾಮೃತ ಪಂಡಿಂಚ ಈ ಗ್ರಂಥದ ಈ ಪರಿಚಯ ಭಾಗವತಂ ಪಂಡಿಂಚ ಭಗವದ್ಗೀತೆ ಪಂಡಿಂಚ ನೆಟ್ ಇಂಚಿಂಚಿನ ಉಂಡು ಇಂಚಿಂಚಿನ ವಿಷಯ ತೆರಿಪಾದೇರು ಅದೇ ಅಟ್ಲೀಸ್ಟ್ ಅಥವಾ ಒಂದು ಸಮ್ಮರಿ ಫಾರ್ಮಡ್ ಅಲ್ಲ ನಮಗ್ ಗೊತ್ತು ಎಸೆನ್ಸ್ ಅವೇ ಐಕೋಸ್ಕರ ನಮ್ಮ ಕ್ಲಾಸ್ ಬರ್ಪುನಿ ಇಂಜಿನ್ ನಮಗೆ ಇತ್ತು ಮಲ್ಲ ಅಟ್ಟಿ ಬುಕ್ ಕಾಣ್ತೇನೆ ಇಂಚಿನ ಬುಕ್ ನೆಟ್ಟಿ ಇಂಚಿನ ದಾಲ ಗೊತ್ತಾವುಜಿ ಕಡೆ ಮೊದಲು ಗೊತ್ತಾವುಜಿ ಅದೇ ಇತ್ತು ಇದೇ ಚೈತನ್ಯ ಚರಿತಾಮೃತ ಅಂಚೆನೆ ಒರ್ಂಬ ಬುಕ್ ಉಂಡು ಅದೇ ಅಂಚದ ಐಟ್ ಮಲ್ಲ ಪಂಡ ಓ ಪಂಡ ಮಧ್ಯ ಲೀಲ ಐಟ್ 25 ಅಧ್ಯಾಯ ಅಂಚದ ಆದಿ ಲೀಲಡ್ 17 ಅಧ್ಯಾಯ ಮಧ್ಯ ಲೀಲಡ್ 25 ಅಧ್ಯಾಯ ಅಂತ್ಯ ಲೀಲಡ್ 20 ಅಧ್ಯಾಯ ಟೋಟಲ್ 62 ಅಧ್ಯಾಯ ಉಂಟು ಅಂಚದ ನಮ್ಮ ಇತ್ತೆ ಆದಿ ಲೀಲ ತೂವೊಂದುಲ್ಲ ಅದೇ ಅಂಚದ ಪಂಡ ಈ ಚೈತನ್ಯ ಚರಿತಾಮೃತದ ಕವರ್ ಪೇಜ್ ಒಂದು ಪಿಕ್ಚರ್ ಉಂಟು ಸ್ವಲ್ಪ ಪಂಚತತ್ವ ಅಂದುಲ ಮಾತೆರೆಗ್ಲ ಗೊತ್ತುಕೊಂಡೆ ಏರೇರು ಉಳ್ಳೇರಂತುಲೆ ಪಂಚತತ್ವ ನಮ್ಮ ಡೈಲಿ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಮನ್ಪುನಾಗ ಸುರೋಟಿ ಮಂತ್ರ ಪನ್ಪ ಪಂಚತತ್ವ ಮಂತ್ರ ಅಂದು ಈ ಮಂತ್ರ ದಾಯ ಉಪ್ಪುನ ಪಂಡ ನಮ್ಮ ಜಪ ಮನ್ಪುನಾಗ ನಮ್ಮ ಅಪರಾಧ ಅಪ್ಪನ ಮಸ್ತ್ ಚಾನ್ಸಸ್ ಉಂಟು ಆ ಅಪರಾಧನ ಗೆಪ್ಪೆರೆ ಇಪ್ಪುನ ಮಂತ್ರ ಗುರು ಮಂತ್ರ ಅಂತ ಪನ್ಪೇರು
ಪಂಚತತ್ವ ಮಂತ್ರ ಅಂತ ಪನ್ಪೇರು ಅಂಚದು ಎಂಚ ಪನ್ಪನಮ ಜಯ ಓ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸಾದಿ ಗೌರ ಭಕ್ತ ಬೃಂದ ಅವು ಪಂಡದು ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ರೈಟ್. ಚೈತನ್ಯ ಮಹಾಪ್ರಭು ಸಾಕ್ಷಾತ್ ಕೃಷ್ಣ, ನಿತ್ಯಾನಂದ ಪ್ರಭು ಬಲರಾಮ್ ಜಿ, ಅದ್ವೈತಾಚಾರ್ಯರು ಮಹಾವಿಷ್ಣು ಬೊಕ್ಕ ಸದಾಶಿವನ ಅವತಾರ ಬೊಕ್ಕ ಗದಾಧರ್ ಪಂಡಿತ್ ಆರ್ ರಾಧಾರಾಣಿ ಬೊಕ್ಕ ಲಲಿತಾ ಸಖಿನ ಅವತಾರ ಶ್ರೀವಾಸ್ ಠಾಕೂರ್ ನಾರದ್ ಮುನಿ. ಅವಲ ಮಾತೆಲ್ಲ ಕುತ್ಕೊಡವೆ ಅಂಚದ ವಿದ್ಯೆ ಅದೇ ನಮ್ಮ ವಿದ್ಯೆ ಕಲ್ಪೋಡು ಶಾಸ್ತ್ರ ಪನ್ಪೋಡು ಭಾರಿ ಸ್ಪಷ್ಟ ಶಾಸ್ತ್ರ ಪನ್ಪೇರು. ಅಂಚದ ನಿಜವಾಯಿನ ವಿನಯ ಬರ್ಪುನೆಗೆ ವಿದ್ಯೆ ಇರ್ತದೆ. ನಿಜವಾಯಿನ ಎಡ್ಡೆ ಗುಣ ಒಂದು ವ್ಯಕ್ತಿಡ ಐಟ್ ಗೊತ್ತಾಪು ವಿದ್ಯೆ ಇತ್ತನೇ ಆ ವ್ಯಕ್ತಿಡ ಎಡ್ಡೆ ಗುಣ ಬರ್ಪನೆ ಇದೇನ ಪ್ರಭುಪಾದ ಎಲ್ಲ ಪನ್ಪೇರು. ನಮ್ಮ ಆಚಾರ್ಯರು ಪಂಡ ನಮಕ್ ತುಲೆ ವಿದ್ಯೆ ಅವಿದ್ಯದ ವಿಷಯ ಮಸ್ತ್ ಶಾಸ್ತ್ರ ಬರ್ಪುಂಡು. ನಮ್ಮ ಕೈತಲ್ಲೆ ತಗೊಂಡ ನಮ್ಮ ಈಶಾವಾಸ್ಯ ಉಪನಿಷತ್ ಭಗವದ್ಗೀತೆಡ್ಲ ಬರ್ಪುಂಡು, ಮುಂಡಕ ಉಪನಿಷತ್ ಬರ್ಪುಂಡು, ಬೇತೆ ಬೇತೆ ಸುಮಾರು ಧರ್ಮ ಗ್ರಂಥಡ್ ಬರ್ಪುಂಡು ಈ ವಿಷಯಡ್. ಅಂಚದ ಈಶಾವಾಸ್ಯ ಉಪನಿಷತ್ ಅದೇ 108 ಉಪನಿಷತ್ ಫಸ್ಟ್ ಅಂಚದ ಐತ ಮೂಜಿ ಮಂತ್ರ ವಿದ್ಯೆ ಅವಿದ್ಯದ ಡಿಫರೆನ್ಸ್ ಪನ್ಪುಂಡು. ಪಂಡ ಇಲ್ಲಿಯ ಉಪನಿಷತ್ 18 ಮಂತ್ರ ಒಪ್ಪುನೆ ಐತ 9, 10, 11 ಈ ಮೂಜಿ ಮಂತ್ರ ನಮಕ್ ವಿದ್ಯೆ ಅವಿದ್ಯದ ಡಿಫರೆನ್ಸ್ ಪಂಡ ಐಟ್ 10ನೇ ಮಂತ್ರ ದಾದ ಪನ್ಪುನ್ ಪಂಡ ವಿದ್ಯೆರ್ದ್ ಬರ್ಪುನ ಫಲ ಒಂಜಾಂಡ ಅವಿದ್ಯೆರ್ದ್ ಬರ್ಪುನ ಫಲ ಕುಡೊಂಜಾದು ಪನ್ಪೆ ಐತ ಭಾವಾರ್ಥ ರೇ ಪ್ರಭುಪಾದ ಪನ್ಪೇರು. ಭಗವದ್ಗೀತಾ ಕೋಟ್ ಮಂತ್ ಪನ್ಪೇರು ನಮ್ಮ ಆಚಾರ್ಯರು. ವಿದ್ಯೆರ್ದ್ ಸದ್ಗುಣ ಉತ್ಪನ್ನ ಆಪುಣಿಗೆ ಅವಿದ್ಯೆರ್ದ್ ದುರ್ಗುಣ ಉತ್ಪನ್ನ ಆಪುಣಿ ಅಂಚ ನಮ್ಮ ಈತ ಅರ್ಥವಂತರಿತ್ತೆ ಶಾಲೆಡ್ ಮಾತ ಕಲ್ಪನ ನಿಜವಾಯಿನ ವಿದ್ಯೆ ಇರ್ತವು ಅವಿದ್ಯೆ ಏ ಸೈಲೆಂಟ್ ಆತನ್ ಮಾತ್ರ ಅವೇ ನಿಜವಾಯಿನ ವಿದ್ಯೆ ಆತುಂಡ ಅಕಲ ಪೂರ ಎಡ್ಡೆ ಗುಣ ಬರುಡಿ ತಂದಾಯ ದುರ್ಗುಣ ಬರ್ಪುಣು ಅದೇ ಇಂಚಿಂಚಿನ ಮನ್ಪೇರು. ಅದೇ ಶಾಲೆದ ಮತ ವಿದ್ಯೆ ಕಲ್ತದು ಪೂರಾ ಬೊರ್ಚನ ಕೆಲಸ ಮನ್ಪುಣಿತ್ತೆ ಸ್ಟೂಡೆಂಟ್ ಅವ್ ಮತ್ತ ನಮ್ಮ ನ್ಯೂಸ್ ಬೊಕ್ಕ ಸೋಷಿಯಲ್ ಮೀಡಿಯಾಡ್ ಮಾತ ನಮ್ಮ ಇದೆನ್ ತುಪ್ಪ ಇಂಚಿಂಚಿನ ಒಂದು ಜೋಕ್ಲಿ ಇಂಚ ಹಾಲ ಒಂದು ಇರತ್ತೆ. ಅಕಲ್ದ ನಮ್ರತೆ ಇಚ್ಚಿ ಅಹಂಕಾರನೇ ಜಾಸ್ತಿ ಅವನು ಐ ಕಾರಣ ಇಂಚಿನ ಪಲ್ಲೆಗೆ ವಿದ್ಯೆತ್ತು ಅಂಚ ಶಾಸ್ತ್ರ ಮುಲ್ಪ ಸ್ಪಷ್ಟ ಬಂತೇರು ಹಿತೋಪದೇಶ ಬರ್ಪುನ ಶ್ಲೋಕ ವಿದ್ಯಾ ದದಾತಿ ವಿನಯಂ. ನಿಜವಾಯಿನ ವಿನಯ ಬರ್ಪುನೆ ವಿದ್ಯೆ ಇರ್ತದೆ. ಎರಿಗೆ ವಿದ್ಯೆ ಉಂಡು ಅಕಲ ವಿನಯ ಉಂಟು ಅವೇ ಅವಾಗ ಆಕ್ಲೆ ಗೊತ್ತಾಗ್ಬಿಡು ಪಂಡ ಅಹಂಕಾರ ಪೂರ ಬಿರಿ ಉಂಡು ದಯಪಂಡ ಅಯ್ಯೋ ಏತು ಕಲ್ಪನೆ ಉಂಡು ನಮಕ್ ದಾಲ ಗೊತ್ತಿಜ್ಜಿ ನಮ್ ಏತು ಮಲ್ಲ ಅಜ್ಞಾನಿಂದ ಅಕ್ಲೆ ರಿಯಲೈಸ್ ಮನ್ಪೇರು ನಿಜವಾಯಿನ ಬಾಗುವಿಕೆ ಪನ್ಪನ ಆ ವ್ಯಕ್ತಿಡ ಬರ್ಪುಂಡು. ಪಂಡ ಅವು ಜ್ಞಾನ ತೆರಿನಾಗ ಆಗ ಪೂರ ఆయన ಅಹಂಕಾರ ಪುರ ಪೋಪುಂಡು ಆಗ ಗೊತ್ತಾಪುಂಡು ಸರ್ವಂ ಸರ್ವಂ ನ ಜಾನಾತಿ ಸರ್ವಜ್ಞ ನಾಸ್ತಿ ಕಶ್ಚನ ಪೂರೆರ್ನ ತೆರಿನಾಕ್ಲಿ ಏರ್ಲ ಇಜ್ಜರ್ ಮಲ್ಪ ಅದೇ ಪೂರೆರ್ನ ತೆರಿನಾರ ಭಗವಂತ ಮಾತ್ರ ಅಂಜದಾಯೆ ಇದನ್ನ ಅರ್ಥ ಮಂತೊಂದು ಯಾನ ದಾಲ ಆತ್ತು ಯಾನ್ ಈ ಜಗತ್ತದ ಒಂಜಿ ಪಂತಿದ ಕಡ್ಡಿಗಳ ಸಮಾನ ಆತ್ತು ಆ ಅರ್ಥವಂತೊಂದು ಪಣ ಜ್ಞಾನ ಆಡ್ತು. ಅವೇ ಅಂಚದ ನಿಜವಾಯಿನ ಜ್ಞಾನ ನಮಕ್ ನಮ್ರತೆನ ಕೊಡ್ಕೊಂಡು ನಿಜವಾಯಿನ ಬಾಗುವಿಕೆ ಇಜಿಂದ ಆಯ್ ಬಾಗುವಿಕೆ ಉಪ್ಪ ಎಡ ಎದುರ್ದು ಪ್ರದರ್ಶನ ಮಾತ್ರ. ಅದೇ ಕೆಲವರು ಅಂಚ ಭಾರಿ ನಮ್ರತೆ ತೋಜವೆ ಎದುರ್ಡು ಮಾತ್ರ ಉಳ್ಳಾಯ್ಡು ಮಲ್ಲ ಗಮಂಡು ಯಾನೆ ಪೂರ ತೆರಿನಾಯೆ ಯಾನೆ ಮಲ್ಲ ಜನ ಅಂಚದು ಇದೇ ನಮ್ಮ ಎತ್ತೋ ತುಪ್ಪ ಅವೇ ಅಣ್ಣ ಸಾಮಾನ್ಯ ಜನಕ್ಲಿಗ್ ಪಂಡಿದನ್ ಐಡೆಂಟಿಫೈ ಮಾಡ್ತಾರೆ ತೆರಿಯೊಂಡ ದೇವರನ ಜ್ಞಾನ ಬೋರ್ಡ್ ಅಂಚದ ಜ್ಞಾನ ಮಸ್ತ್ ಇಂಪಾರ್ಟೆಂಟ್. ಜ್ಞಾನ ಉಪ್ಪನ್ನೇ ನಮ್ಮ ಶುದ್ಧೀಕರಣ ನಮ್ಮನ್ ಪ್ಯೂರಿಫೈ ಮನ್ಪುಂಡು ದೇವರನ ವಿದ್ಯೆ ನಮ್ಮ ಭಗವದ್ಗೀತಾ ಭಾಗವತಂ ಚೈತನ್ಯ ಚರಿತಾಮೃತ ಪಂಡ ನಮ್ಮ ಯಥಾರೂಪವಾದ ನಮ್ಮ ಕಲ್ಪೋಡು ಅವೇ ಅಂಚದ ವಿದ್ಯೆಗೆ ನಾವು ಮಸ್ತ್ ಇಂಪಾರ್ಟೆಂಟ್. ಅಂಚದ ನಮ್ಮ ಈ ಚೈತನ್ಯ ಚರಿತಾಮೃತದ ಆದಿಲೀಲದ ಇತ್ತೇತನೇ ಅಧ್ಯಾಯಡುಲ್ಲ 4ನೇ ಅಧ್ಯಾಯಡುಲ್ಲ ಅದೇ
ಅಂಚದ ಆಲ್ರೆಡಿ ಮೂಜಿ ಅಧ್ಯಾಯ ನಮ ಕವರ್ ಮಂದ ತುಲಿ ಈತೀತ ಅಲ್ಲ ಗೊತ್ತುಗೋಡು ಐಕೋಸ್ಕರ ಮುಲ್ಪ ಪೂರ ಪಾಡ್ದನೆ ಸ್ಲೈಡ್ ಅವೇ 4 ಟೇಬಲ್ ಮಂತ್ ಪಾಡ್ದು 7 ಅಧ್ಯಾಯದ ಸಮ್ಮರಿ ಪಾಡ್ದು ಅದೇ ಈತಲ್ಲ ಅದೇ ಈತ್ ನಮಕ್ಕೇನ್ ಬಾ ಚರ್ಚೆ ಮನ್ಪ ಈತ್ ವಿಷಯ ಅಲ್ಲ ಮಾತೆರೆಲ್ ಗೊತ್ತಾವಡು ಅವೇ ಅಂಚದ ಫಸ್ಟ್ ದ ಅಧ್ಯಾಯ ಇತ್ತುಂಡು ಆಧ್ಯಾತ್ಮಿಕ ಗುರು ನಕ್ಲು ದ ಸ್ಪಿರಿಚುವಲ್ ಮಾಸ್ಟರ್ಸ್ ಫಸ್ಟ್ ಅಧ್ಯಾಯ ಚೈತನ್ಯ ಚರಿತಾಮೃತ ಐಟ್ ಪಂಡ ಚೈತನ್ಯ ಮಹಾಪ್ರಭುನ ಆಜಿ ದಿವ್ಯ ಸ್ವರೂಪಲೆ ವಂದೇ ಗುರುನ್ ಈಶ ಭಕ್ತಾನ್ ಈಶಂ ಈಶಾವತಾರಕಾನ್ ತತ್ ಪ್ರಕಾಶಂ ಚ ತಶಕ್ತಿ ಕೃಷ್ಣ ಚೈತನ್ಯ ಸಂಜ್ಞಕಾಂ ಏನ್ ಪಂತಾರೆ ಅಂಚದು ಗುರು ಭಕ್ತ ಅವತಾರ ಪ್ರಕಾಶ ಶಕ್ತಿ ಭಗವಂತ ಅಂಚದು ನಮಸ್ಕಾರ ಸಲ್ಲಿಸವನ ಮೂಲಕ ಗುರು ನಕ್ಲಿಗೆ 6 ಡೈವರ್ಸಿಟಿ ಐನ್ ಪನ್ಪುಂಡು ಅಲ್ತುಂದು ಸ್ಟಾರ್ಟ್ ಆಪುನ ಐನ್ ವಿವರಿಸವೇರು ಅಂಚದು ಐದು ಬೊಕ್ಕ ಚೈತನ್ಯ ಮಹಾಪ್ರಭು ಎಂಚ ದೇವೇರು ಐನ್ 2ನೇ ಅಧ್ಯಾಯಡು ನಮಕ್ ವಿವರಿಸವೇರು ಪಂಡ ಚೈತನ್ಯ ಮಹಾಪ್ರಭು ಕಾಲಿ ಭಕ್ತಿರತ್ತು ಆರು ಸ್ವಯಂ ಶ್ರೀಕೃಷ್ಣ ಪನ್ಪುನ ತತ್ವನ ಶಾಸ್ತ್ರದ ಆಧಾರದೊಟ್ಟಿಗೆ ಈ ಅಧ್ಯಾಯ ಸ್ಪಷ್ಟ ಮನ್ಪುಂಡು ಲಾಸ್ಟ್ ಪಣ ಈ ಅಧ್ಯಾಯ ಸ್ಟಾರ್ಟಿಂಗ್ ತೋಜಿ ಲಾಸ್ಟ್ ನಮಗ್ ಗೊತ್ತಾಗ ಎಂಡ್ ಆಗ ಕನ್ಫರ್ಮ್ ಆಪುಂಡು ಚೈತನ್ಯ ಮಹಾಪ್ರಭು ಇಂಚ ಕೃಷ್ಣ ಪಣಂದು ಪೂರ ಬೇತೆ ಬೇತೆ ಪುರಾಣಡು ಉಪನಿಷತ್ ಪೂರ ಬೈದಿನ ಪಾತ್ರ ಪದ್ಮ ಪುರಾಣಡುಂಡು ಗರುಡ ಪುರಾಣಡುಂಡು ನರಸಿಂಹ ಪುರಾಣಡುಂಡು ಭಾಗವತಮುಡುಂಡು ಚೈತನ್ಯ ಮಹಾಪ್ರಭು ಇಂಚ ಕೃಷ್ಣ ಸಾಕ್ಷಾತ್ ಭಗವಂತ ಇಂಚ ನೈನ್ ಪನ್ಪೇರು ಈ ಅಧ್ಯಾಯ ಮೈನ್ ಅದ ಆ ವಿಷಯ ತಿರುಪೌಂಡು ఒక ಮೂಜಿನ ಅಧ್ಯಾಯ ಚೈತನ್ಯ ಮಹಾಪ್ರಭುನ ಅವತಾರಗ ಬಾಹ್ಯ ಕಾರಣ ಎಕ್ಸ್ಟರ್ನಲ್ ರೀಸನ್ಸ್ ಬಾಹ್ಯ ಕಾರಣ ಇಂಚಿನ ಬಾಹ್ಯ ಕಾರಣವೇ ಯುಗ ಧರ್ಮವಾಯಿನ ಹರಿನಾಮ ಸಂಕೀರ್ತನೆನ ಸ್ಥಾಪನೆ ಮಾಡ್ತಾರೆ ಕಲಿಯುಗದ ಧರ್ಮ ಕೊಂಜಂಜಿ ಯುಗ ಕೊಂಜಂಜಿ ಧರ್ಮ ಉಂಡತೆ ಸತ್ಯಯುಗದ ಧರ್ಮ ಧ್ಯಾನ ತ್ರೇತಾಯುಗದ ಧರ್ಮ ಯಜ್ಞ ಮನ್ಪುನ ದ್ವಾಪರ ಯುಗದ ಧರ್ಮ ಮೂರ್ತಿ ಪೂಜೆ ಮನ್ಪುನ ಕಲಿಯುಗದ ಧರ್ಮ ಹರಿನಾಮ ಸಂಕೀರ್ತನೆ ಐನ ಸ್ಥಾಪನೆ ಮನ್ಪರೆ ಕಲಿಕಾಲದ ಜೀವಿನ ಉದ್ಧಾರ ಮನ್ಪರೆ ಭಗವಂತ ಭಕ್ತಿಪುನ ಕಾರಣನು ಒಂದು ತೆರಿಪಾವಣ ಅಂಚದು ಇತ್ತೆ ನಮ ಉಪ್ಪುನ 4ನೇ ಅಧ್ಯಾಯ ಆಲ್ಮೋಸ್ಟ್ ಲಾಸ್ಟ್ ನಮ ಇತ್ತೊಂದು ಬೈದ ಅಂಚದ್ ನೆಕ್ ದುಂಬದ ಕ್ಲಾಸ್ ನಮ್ಮ 238 ಶ್ಲೋಕ ಮುಟ್ಟ ತೂತ ಇನಿ ಅಲ್ತ ಕಂಟಿನ್ಯೂ ಅನ್ಪುಗ ನಮ್ಮ ಅವೇ ಐಕೋಸ್ಕರ ಗೊತ್ತಾಯರೆ ನೆನಪಾಯರೆ ಏತ್ ಪಂಡಲ್ಲ ಅದೇ ಬಾಕಿ ದಕ್ಲಿಗೆ ಹೆಲ್ಪ್ ಆಪುಣ ನೆಕ್ಟ್ ಇಂಚಿನ ವಿಷಯ ಉಂಡು ಕೂಡ ಪಂಡದಾದ ಆಪುಣ ಎಡ್ಡೆ ಆಪುಣ ಮೈಂಡ್ ಸೆಟ್ ಆದಪುಣ ಈತ ಅಧ್ಯಾಯದ ಪುದರ್ಲ ನೆನಪು ಕೆಲವರಿಗತೆ ಫಸ್ಟ್ ಆಧ್ಯಾತ್ಮಿಕ ಗುರು ನಕ್ಲು 2ನೇದ ಕೃಷ್ಣ ದೇವೋತ್ತಮ ಚೈತನ್ಯ ಮಹಾಪ್ರಭು ಸ್ವಯಂ ಭಗವಂತ ಇಂಚ ಮೂಜಿನದ ಚೈತನ್ಯ ಮಹಾಪ್ರಭು ಅವತಾರಗ ಬಾಹ್ಯ ಕಾರಣ 4ನೇದ ಅಂತರಂಗ ಕಾರಣ ಅದೇ ಸಿಂಪಲ್ ನಿಜ ಕೇಂದ್ರ ನಮಗ್ ನೆನಪು ವೆರಿ ಈಸಿ ಆಪ್ ನಿಜಿಂದ ಆಲ ಗೊತ್ತು ಪೂಜಿ ಅದೇ ದಾದಂದೆ ಗೊತ್ತು ಜಂಚಾರವಲ್ಲಿ ನಮ್ಮ ಎಂಚಿನ ಒಂಚೂರ ಐತ ಮೈನ್ ವಿಷಯ ಎಲ್ಲ ನಮಗ್ ಗೊತ್ತು ಅವೇ ಮೋಸ್ಟ್ ಇಂಪಾರ್ಟೆಂಟ್ ಅಂಚದ 4ನೇ ಅಧ್ಯಾಯ ಚೈತನ್ಯ ಮಹಾಪ್ರಭುನ ಅವತಾರಗ ಕಾನ್ಫಿಡೆನ್ಷಿಯಲ್ ರಹಸ್ಯತಮವಾಯಿನ ಕಾರಣನು ತೆರಿಪಾವು ಅಂಚದ ಪಂಡ ಶ್ರೀಮತಿ ರಾಧಾರಾಣಿನ ಪ್ರೇಮದ ಹಾಲನ್ನು ತಿರಿಯೋನೆರೆ ಶ್ರೀಕೃಷ್ಣ ಪ್ರೇಮದ ಪರಮಾನಂದನ ಅನುಭವಿಸರೆ ಕೃಷ್ಣನೇ ರಾಧೆನ ಭಾವದೊಟ್ಟಿಗೆ ಬತ್ತನ ರಹಸ್ಯನ ಪಂಡ ಈ ಅಧ್ಯಾಯ ನಮಕ್ ವಿಶೇಷವಾದ ತೆರಿಪಾದ ಕೊಡ್ತೀನಿ ಮಸ್ತ್ ಈ ಅಧ್ಯಾಯದ ಫುಲ್ ಎಸೆನ್ಸ್ ಎಂಚಿನ ಅಂದೆ ಪಾಡ್ದನು ಫುಲ್ಲು ನಾವು ತೂತಾಯನ್ನು ಕೂಡ ರಿಪೀಟ್ ಮನ್ಪುಜಿ ಗೊತ್ತಾಯರೆಗೋಸ್ಕರ ಅಂಚ ಲಾಸ್ಟ್ ದ ವಿಷಯಡೆ ನಮ್ಮ ಮನ್ಪುಗ ನೆಕ್ದು ಮುತ್ತೂತ ಅಂಚ ನಮ್ಮ ಇತ್ತೆ 30 ಮುಟ್ಟ ಒಟ್ಟು 77 ಶ್ಲೋಕ ಉಂಡು ಅಂಚದ ಮೂಜಿ ಇಚ್ಛೆ ಕೃಷ್ಣನ ಅಂಚದ ಐಟ್ ಫಸ್ಟ್ ರಾಧಾರಾಣಿನ ಪ್ರೇಮದ ವೈಭವ ಎಂಚಿನ ಪಂಡದ ತೆರೆಯೊನ್ನ ರಾಧಾನ ಪ್ರೇಮ ಮಹಿಮೆ ಐಕೋಸ್ಕರ ಚೈತನ್ಯ ಮಹಾಪ್ರಭು ಬೈದೇರು 2ನೇದ ಆಡ ಉಪ್ಪುನ ವಾ ಮಾಧುರ್ಯನ ರಾಧೆ ಆಸ್ವಾದಿಸವೇರು ಪಂಡ ರಾಧಾರಾಣಿಗ ಕೃಷ್ಣನ ಸೇವೆ ಮನ್ಪುನ ಎಂಚಿನ ಆನಂದ ತಿಕ್ಕೊಂಡು ಸ್ವಾಮಾಧುರ್ಯ ಆಸ್ವಾದನೆ ಮನ್ಪರೆ ಮೂಜಿನೆದ ಪಂಡ ಕೃಷ್ಣನ ಪ್ರೀತಿ ಮನ್ಪುನ ಹಿಡ್ದು
ರಾಧೆಗೆ ತಿಕ್ಕುನ ಸುಖ ಎಂಚಿನ ರಾಧಾ ಭಾವದ ಅನುಭವ. ಈ ಮೂಜಿ ಕಾರಣಗೋಸ್ಕರ ಕೃಷ್ಣನ ಮೂಜಿ ಇಚ್ಛೆ ಆದಿತ್ತು ಐನ್ ಮುಲ್ಪ ತಿರುಪಾವರ್. ಐನ್ ನಮ್ಮ ಈ ನೆಟ್ ತೂವನ್ ಪೋಪ ಅಂಚ ನಮ್ಮ ಇತ್ತೆ 38 ಶ್ಲೋಕ ಮಟ್ಟ ತೂತ 31 ಶ್ಲೋಕ ಪೋಯವೆ ದಾದ ಪನ್ಪೆ 2 ಸರಿ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ದುಂಪೋಯ್. ಅಂಚದ ಕೃಷ್ಣ ವರೆ ಇಂಚ ಮನಸ್ಸಿಗೆ ಆಲೋಚಿಸಿರು ಮತೆಯ ಅಂಚದ ಶ್ಲೋಕ 231 ಸಾರಿ 110. ಅಮಹ ಇತೆ ಆನಂದಿತ ಹಯ ತ್ರಿಭುವನ ಅಮಾಕೆ ಆನಂದ ದಿಬೆ ಐಚೆ ಕೋನ್ ಜನ. ಬೆಂಗಾಲಿ ಶ್ಲೋಕ ಅವೇ ಚೂರು ಡಿಫ್ರೆಂಟ್ ಬೆಂಗಾಲಿ ಅತ್ತು ಅಂಚ ಕೆಲವರು ಎಡ್ಡೆಡು ಅಂತಾರೆ ಕಂಚ ಬರ್ತದೆ ಬೆಂಗಾಲಿ ರಿಸೈಟ್ ಮಾಡ್ತಾರೆ, ಕೆಲವರು ಬಾರಿ ಶೋ ಕೊಡು ಬೆಂಗಾಲಿ ಶ್ಲೋಕಲ್ನ ರಿಸೈಟ್ ಮಾಡ್ತಾರೆ. ಅಂಚದ ನಾನು ಹೊರ ಪಂಪ ಬೊಕ ನಮ್ಮ ರಿಪೀಟ್ ಮಾಡ್ತು ಈ ಶ್ಲೋಕನ. ಅಮಹೈತೆ ಆನಂದಿತ ಹಯ ಹಯ ತ್ರಿಭುವನ ಅಮಾಕೆ ಆನಂದ ದಿಬೆ ಐಚೆ ಕೋನ ಜನ. ಮಾತೆರೆಲ್ಲ ಅನ್ಮಿಟ್ ಮಾಡ್ತಾರೆ, ಮಾತೆಲ್ಲ ಶ್ಲೋಕ ಪಲ್ಲೆ. ಹರೇ ಕೃಷ್ಣ. ಆಮಹಾಯಿತೆ ಆನಂದಿತ ಹಯ ತ್ರಿಭುವನ ಆನಂದಿಬೆ ಅಮಾಕೆ ಆನಂದ ದಿಬೆ ಮಾಹಿತೆ ಆನಂದಿತ ಜನ. ಹಯ ತ್ರಿಭುವನ ಆನಂದಿತೆ ಜನ ತ್ರಿಭುವನ ಮಾಹಿತೆ ಆನಂದಿತ ಹಯ ಕೃಷ್ಣ. ಅಮಾಯಿತೆ ಆನಂದಿತ ಹಯ ತ್ರಿಭುವನ ಅಮಾಕೆ ಆನಂದ ದಿಬೆ ಐಚೆ ಕೋನ ಜನ. ಅಮಾಯಿತೆ ಏನರ್ದು ಆನಂದಿತ ಪಣ ಸಂತೋಷ, ಹಯ ಪಡೆಯುನೆ, ತ್ರಿಭುವನ ತ್ರಿಭುವನ ಪಣ ಮೂಜಿ ಲೋಕೊಳು, ಅಮಾಕೆ ಇಂಕ್ ಆನಂದ ದಿಬೆ ಸಂತೋಷನ್ ಕೊರ್ಪೆರೆ, ಐಚೆ ಇಂಚಿನ ಕೋನ್ ಜನ, ಕೋನ್ ಜನ ಇಂಚಿನ ಮನುಷ್ಯರು. ಸ್ವಲ್ಪ ಪನ್ನೊಂದುಲ್ಲೇರು ಇಡೀ ಜಗತ್ ಏನರ್ದು ಆನಂದ ಪಡೆಯುಂಡು ಕೃಷ್ಣವರ ಇಂಚಿನ ಯೋಚನೆ ಮಾಡ್ತಾರೆ. ನೆಕ್ ದುಂಬುದ ಶ್ಲೋಕದ ಕಂಟಿನ್ಯೂಷನ್ ತುಳು. ಯಾನ ಪೂರ್ಣಾನಂದ ಪಂಡದು ಪೂರಾ ರಸ ಎಂಡ ಜಿಂಜಿದಂಡು ಪ್ರತಿಯೊರಿಯೆಲ್ಲ ಪನ್ಪೇರು ಇಂಚ ಪಂಡದು ಕೃಷ್ಣನೇ ವರ ಆರ್ನ ಮನಸ್ಸು ಯೋಚನೆ ಮಾಡ್ತಾರೆ, ಆರ್ನ ಮನಸ್ಸದ ಭಾವನೆ ಅಂಚದ ಪಂಡ ಈ ಶಾಸ್ತ್ರ ಎಂಚಿನ ಪಂಡು ಪಂಡ ದೇವೇರ್ನ ಆಜ್ಞೆ ಎಂಚಿನ ಐನ್ ಪೂರ ನು ತೆರಿಪಾವು ಅದೇ ಶಾಸ್ತ್ರದ ಮೂಲಕ ನಮ್ಮ ತೆರೆವು ಅಂಚದ ಇಡೀ ಜಗತ್ ಏನಾರ್ದು ಆನಂದನ ಪಡೆಯುದು. ಅದೇ ವೇದಾಂತ ಸೂತ್ರ ಎಲ್ಲ ಪನ್ಪೇರು ಆನಂದಮಯೋ ಅಭ್ಯಾಸ, ದೇವೇರ್ ಆನಂದದ ಕಡಲಿಗೆ ಅರೆ ಅಪ್ಪಲ ಆನಂದ ಅಂಚದ ಎಂಕ್ ಆನಂದ ಕೊರ್ಪು ನಕ್ಲಿ ಏರಾಂಡಲ ಉಳ್ಳೇರಾ ಏನಾರ್ದು ಇಡೀ ಜಗತ್ತ ಆನಂದ ಪಡೆಯುಂಡು ಅಂಡ್ ಎಂಕ್ ಆನಂದ ಕೊರ್ಪು ನಕ್ಲಿ ಏರಾಂಡ ಉಳ್ಳೇರಾ ಅಂಚೆ ಯೋಚನೆ ಮನ್ಪೇರು. ಆಯ್ತಾ ನೆಕ್ಸ್ಟ್ ವಿಷಯ ನೆಕ್ಸ್ಟ್ ಪನ್ಪೇರು ತುಲೆ ಶ್ಲೋಕ 240 ನಮ್ಮ ರಿಸೈಟ್ ಮಂಪುಗ 2 ಸರಿ ಈ ಶ್ಲೋಕ ಪನ್ಪೇರು ಪೂರ ಬೆಂಗಾಲಿ ಶ್ಲೋಕವೇ. ಅಮಹೈತೆಯಾರ ಹಯ ಶತ ಶತ ಗುಣ ಸೇಯಿ ಜನ ಆಹ್ಲಾದಿತೆ ಪಾರೆ ಮೋರಮಣ. ಅಮಹೈತೆಯಾರ ಹಯ ಶತ ಶತ ಗುಣ ಸೇಯಿ ಜನ ಆಹ್ಲಾದಿತೆ ಪಾರೆ ಮೋರಮಣ. ಮಾತೆಲ್ಲ ಶ್ಲೋಕ ಪಲ್ಲೆ ಮಾತೆರೆಲ್ಲ ಅನ್ಮಿಟ್ ಮಾಡ್ತಾರೆ. ಹರೇ ಕೃಷ್ಣ.
ಮಾಹಿತಿಯಾರಾಹಯ ಮಾಹಿತಿಯಾರಾಹಯ ಶತಶತಗುಣ ಕಾರ್ಯಗಮನ ಮಾಹಿತಿಯಾರಾಹಯ ಶತಶತಗುಣ ಅಮಾಹೈತೆಯಾರಹಯ ಶತ ಶತಗುಣ ಸೈ ಜನ ಆಹ್ಲಾದಿತೆ ಪಾರೆ ಮೋರ ಜನ. ಅಮಾಹೈತೆ ಏನರ್ದು ಯಾರ ಏರ್ನವು ಹಯ ಉಂಡು ಶತ ಶತಗುಣ ಶತಪಣ ನೂದು ನಮಗ್ ಗೊತ್ತುಂಡು 100 ಪಟ್ಟು ಹೆಚ್ಚಿನ ಗುಣ ಸೈ ಜನ ಆ ವ್ಯಕ್ತಿ ಆಹ್ಲಾದಿತೆ ಸಂತೋಷ ಕೊರ್ರೆ ಪಾರೆ ಸಮರ್ಥ ಮೋರ ಎನ್ನ ಮನ ಮನಸ್ಸುಗು ತುಲ್ ಭಗವಂತಗೇರು ಸಂತೋಷ ಕೊರ್ರೆ ಸಾಧ್ಯ ತುಲ್ ಐನ್ ಮುಲ್ಪ ಪನ್ಪೇರ ಎಂಡ ಇಪ್ಪುನ ಗುಣಲೇರ್ದು 100 ಪಟ್ಟು ಹೆಚ್ಚಿನ ಗುಣ ಇತ್ನೈ ಎನ್ನ ಮನಸ್ಸುಗು ಸಂತೋಷ ಕೊರುವೆ ಜೊತೆಲೆ ನಮ್ಮ ದೇವರೇನ ಆರಾಧನೆ ಮನ್ಪುನ ತೆರೆದು ಎಡ್ಡೆಡು ದೇವೇಡೊಪ್ಪುನ ಪೂರ ಎಡ್ಡೆ ಗುಣ ನಮಟ ಬರ್ಪುಂಗೆ ರಾಮಚಂದ್ರನ ಗುಣ ತುಪ್ಪನ ಮತ್ತೆ ಎಡ್ಡೆ ಗುಣ ರಾಮಾಯಣ ಸ್ಟಾರ್ಟಿಂಗ್ ಡೇ ವಾಲ್ಮೀಕಿ ಪ್ರಶ್ನೆ ಕೇನು ಕೋನೋಸ್ಮಿನ್ ಸಾಂಪ್ರತಾಂ ಲೋಕೆ ಕಶ್ಚ ಗುಣವಾನ್ ಕಶ್ಚ ವೀರ್ಯವಾನ್ ಮತ್ತೆ 14 ಗುಣ ಪಟ್ಟಿ ಮಂತಾರೆ ಸುಮಾರು ಪೂರಾ ಎಡ್ಡೆ ಗುಣ ಅತೆ ಮಕ್ಕಳ ರಾಮನವಮಿದ ಟೈಮ್ ಅಂಚದ ದೇವರೇ ನಮ್ಮ ತೆರಿದ ಆರಾಧನೆ ಮನ್ಪುನೆ ಹಿಡ್ದು ಅರ್ನ ಬಗ್ಗೆ ತೆರಿವುನ ಹಿಡ್ದು ಆಡ ಇತ್ತನ ಪೂರಾ ಎಡ್ಡೆ ಗುಣ ನಮ್ಮಡ ಬರ್ಪುಣಿಗೆ ನಮ್ಮ ಪೂರ ಪೋಪುಣಿಗೆ ಬೊರ್ಚ ನಮ್ಮಡ ಇತ್ತೆ ಪೂರ ಜಿಂಜಿದೊಪ್ಪನೆ ಓಪನ್ಲಿಗೆ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಇದು ಪೋಡು ಇದು ಪೋಣನೆ ನಮ್ಮ ದೇವರ ನಡೆಪಾರ ಕೆಲವರು ಅಂಚೆ ಕೆಲವರು ಭಕ್ತಿ ಬಣ್ಣ ಎಂಚಲ್ ನಡಪುಣು ನಮ್ಮ ಶುದ್ಧ ಅವಡು ಶುದ್ಧ ಆಯ್ತು ನಮಗ್ ಪಾಯರಾಪುಜಿ ಅವೇ ನಮ್ಮ ಶುದ್ಧ ಬಂತು ಕೆಲವರು ಪಂಡ ಈ ವಿಷಯ ಎತ್ತು ಪಂಡಲಾಗ್ಲಿಗೆ ಅರ್ಥನೇ ಆಪುಜಿ ಎಂಚಲಾಪುಣು ಓಲ್ಪೋದು ಕೇಂಡಲಾಪುಣು ದಾದ ಡಿಫ್ರೆನ್ಸ್ ಕೆಲವರು ಅಂಜೇನೆ ಬಂತು ಕಲ್ಪೊಡ್ದಾಗೆ ಶಾಸ್ತ್ರದಾಗೆ ಅದೇ ಹೆಚ್ಚಿನಗಳು ಆದವನು ಪಂಡ ಮಕ್ಕಳು ಮತ್ತೆ ಮೂರ್ಖೇರ್ನಲ್ಲಿ ಇಷ್ಟು ಡ್ಯಾಡ್ ಬಂದ್ಬಿಡು ಅಂಚಿನ ಅದೇ ಶಾಸ್ತ್ರ ಸ್ಪಷ್ಟ ಬಂದ್ಬಿಡು ಅಕ್ಲ ಮನಸ್ಸಿಗೆ ಬರ್ತನೇನೆ ಪನೊಂದಿಲ್ಲ ಅದೇ ಶ್ರುತಿ ಸ್ಮೃತಿ ಹರೇ ರಾಜ್ಞ ಈ ಶ್ರುತಿ ಸ್ಮೃತಿ ಗ್ರಂಥ ಎಂಚಿ ನೋಡೋ ದೇವರನ ಆಜ್ಞೆ ಅದೇ ದೇವರನ ಆಜ್ಞೆ ಫಾಲೋ ಅಂತಾನೆ ನಾವು ದೇವರ ನಡೆಪಾರ ಸಾಧ್ಯ ಅದೇ ಅಕ್ಲ ಮನಸ್ಸದ ಆಜ್ಞೆ ಇನ್ನುವಂತದೋಡೆ ದೇವರ ನಡೆಪಾರ ಸಾಧ್ಯನೇ ಹೆಚ್ಚು ಅದೇ ದೇವರ ಪಂಪೇರು ಎನ್ನಾಡೆ ಬರೋಂಡ ಶುದ್ಧ ಅವು ತುಲೆ ನಾರದೇರ್ನ ವಿಷಯ ನಮ್ಮ ಕಲ್ಪೋಡಿ ನಾರದೇರಿಗೆ ತುಲೆ ನಾರದೇರ್ ನಮಗ್ ಗೊತ್ತು ದಾಸಿನ ಬ್ರಹ್ಮಣ ಅರೆ ಪನ್ಪೇರು ಈ ಕಥೆ ನಾರ್ನ ಶಿಷ್ಯರಾಯ್ನ ವೇದವ್ಯಾಸರೇ ಯಾನ ಬ್ರಹ್ಮಣ ಒಂಜಿ ದಿನ ದುಂಬು ಯಾನ ಒಂಜಿ ದಾಸಿನ ಮಗೆ ಅದು ಪುಟ್ಟದೆ ನಾರ್ನ ಮೂಜಿ ಜನ್ಮದ ಕಥೆ ಪನ್ಪುಂಡು ಭಾಗವತನೆ 7ನೇ ಸ್ಕಂದ 1ನೇ ಸ್ಕಂದ ನಮ್ಮ ಮತ್ತೆ ತೂಂಡ ಸ್ಪಷ್ಟವಾದ ಅರ್ನ ಕಥೆ ಗೊತ್ತಾಗ್ತದೆ ನಾರದೇರು ಅಂಚದ ಆರ್ ಪನ್ಪೇರು ದಾಸಿನ ಮಗೆ ಅದು ಪುಟ್ಟದಿತ್ತೆ ಅಂಚದ ಅಲ್ಪ ಎಂಕ ಅಮ್ಮ ಮಾತ್ರ ಇತ್ತನೆ ಬೇತಿ ಇರ್ಲಿ ಇಜ್ಜಾಣ ಮತ್ತೆ ಅಮ್ಮ ಒಂಜಿ ಬಟ್ರ ನಕ್ಲೆ ಇಲ್ಲಾಡು ಚಾಕಿರಿ ಮಂತೊಂತೇರು ಯಾನ್ ಆರೆಗೆ ಹೆಲ್ಪ್ ಮಂತೊಂತೆ ಅಡೆ ಒಂಜಿ ಚಾತುರ್ಮಾಸ್ಯದ ಟೈಮ್ ಬರ್ಸದ ಟೈಮುಡು ದಾದ ಬ್ರಾಹ್ಮಣರು ಬತ್ತೇರು ಅದೇ ಅಕ್ಲನ ಸೇವೆ ಮನ್ಪುನ ಅವಕಾಶ ತಿಕ್ಕಂಡು ಅಂಚದ ಅಕ್ಲಿಗೆ ಭಾರಿ ಖುಷಿಯಾಣ ಎನ್ನ ಸೇವೆ ಹಿಡ್ದು ಇಂಕ ಆಶೀರ್ವಾದ ಮಂತೇರು ಇಂಕ ದೇವರನ ವಿಷಯ ರುಚಿ ಬತ್ತು ದೇವರನ ಕತೆ ಕೇನು ನೇಟು ಕಲ್ಪು ನೇಟು ತೆರೆಯುವ ನೇಟು ಅಂಚದ ಯಾನ್ ದೇವರನ ವಿಷಯ ಕಲ್ತಿ ಇಂಕ ಅವಲ ಗೊತ್ತಾಂಡಿ ಯಾನ್ ಈ ಶರೀರ ಆತ್ಮ ಅಂಚದ ಅಕ್ಲಿಂಗ್ ಕಲ್ಪ ಇರ್ಬೇಕು ಅಕ್ಲು ಪೋಯಿರ್ ಪೋಪುನ ವಿಷಯಕ್ಕೆ ಏನ್ ಇಂಕ ಮಸ್ತ್ ಬೇಜಾರಾಂಡ್ ಅಂಚದ ಐಕ ಅಕ್ಲು ಪಂಡೇರ್ ಬಾಲಿ ಬೇಜಾರ್ ಮನ್ಪೋಡು ನಿಕ್ ಎಂಚ ದೇವರೇನ್ ಪ್ರಾಪ್ತಿ ಮನ್ಪೋಡು ದೇವರೇನ್ ಎಂಚ ಧ್ಯಾನ ಮನ್ಪೋಡು ಪೂರ ಎಂಗ್ಲು ಪಂಡದ್ ಕೊರದು ಪೋಪಿ ಅಂಚ ಮಂತಾನೆ ದೇವರೇನ್ ಪ್ರಾಪ್ತಿ ಮನ್ಪಾನ್ ಅಂಚದ ಆರು ಅಂಚೆನೆ ಭಕ್ತಿ ಮಂತೊಂತೆರಿಗೆ ಅಂಚದ ಒಂಜಿ ದಿನ ಆರ್ನ ಅಮ್ಮ
ಬಯ್ಯದ ಪೊರ್ತು ಪೆತ್ತ ಬೊರಿಯರೆ ಅಂದು ಕಿದೆಕ್ ಕತ್ತಲೆದ ಟೈಮ್ ಮತ್ತೆ ಅಪ್ಪಗ ಉಚ್ಚು ತುಚ್ಚಿದೆ ಎಡ್ಡೆ ಅಂತನ ಉಚ್ಚು ತುಚ್ಚಿದ ಅರ್ನ ಅಮ್ಮ ಸೈ ಪೆರ್ದಾಯಪನಾರೆ ಶುಶ್ರೂಷೆ ಮನ್ಪೆರೆ ಏರ್ಲ ಉಪ್ಪುಜರು ಉಚ್ಚು ತುಚ್ಚಿನ ಕಟ್ಟಪಾಡೋಡು ಐತನ ವಿಷ ದೆಪ್ಪೋಡತೆ ಅವ್ ಮತ್ತ ಅವ್ ಮನ್ಪೆರೆ ಏರ್ಲ ಇಜ್ಜಂಡು ಅಂಚದ ಅಮ್ಮ ತೀರ್ಪು ಈ ತಾರೆಗೆ ಅಮ್ಮ ಮಾತ್ರ ಇತ್ತು ಅಮ್ಮಗೋಸ್ಕರ ಆರ ಅವಳಿ ಇತ್ತಿರಿ ಇಜ್ಜಿನ ಅಕ್ಲನೊಟ್ಟಿಗೆನೆ ಪೋಪುನ ಅಂಚದ 5 ವರ್ಷದ ಬಾಲೆ ಭಾಗವತ ಪನ್ಪುನು ಸೀದಾ ಉತ್ತರ ದಿಕ್ಕು ಪಿದಾಡು ಪುಪ್ಪರಿಗೆ ಗುಡ್ಡ ಬೆಟ್ಟ ಕಾಡು ಕೃಷಿ ಪ್ರದೇಶ ಪೂರ ದಾಟ್ ಹೋದ್ ಬಯ್ಯ ಬಯ್ಯಾನಾಗ ಒಂಜಿ ನದಿತ ಕೈತಲ್ ಒಂಜಿ ಸರೋವರದ ಅಲ್ಪ ನೀರು ಪರ್ದ್ ಒಂತೆ ವಿಶ್ರಾಂತಿಗೆ ತೊಂದು ಮೀದು ಅಲ್ಪನೆ ಒಂಜಿ ಆಲದ ಮರತ್ತ ಕೈತಲ್ ಕುಲ್ಲುದು ಧ್ಯಾನ ಮಾಡ್ತಾರೆ ಸ್ಟಾರ್ಟ್ ಹ್ಮ್ ಅಂಚ ಧ್ಯಾನ ಮನ್ಪೆರ್ ಅಕ್ಲೆ ಇಂಚ ಪಂಡದಿತ್ತರ ಅಂಚನೆ ಧ್ಯಾನ ಮನ್ಪೆರ್ಗೆ ಧ್ಯಾನ ಮನ್ಪೆರ್ ಒಂಜಿ ಮೆಂಚಿ ಪಲಕ್ನಾಥ ಟೈಮ್ ದೇವರನ ದರ್ಶನ ಹಾಕೋದು ಅರೆ ಹೃದಯ ದೇವರ ತೋಜುರ ಆ ಒಂಜಿ ಖುಷಿ ಅರೆಗೆ ಈತ ಆಪುಂಡ್ ಪಂಡ ಕುಡಲೆ ಎಂಕ ದೇವರನ್ ತೋಡುಂದು ಆಪುಂಡು ಬೊಕ್ಕಲ ಅಂಚನೆ ಪ್ರಯತ್ನ ಮನ್ಪೆರ್ಗೆ ಏತ್ ಪ್ರಯತ್ನ ಮಂತಲ್ಲ ದೇವರನ್ ತೂಯರ ಆಪುದು ಮಸ್ತ್ ಎತ್ತು ಪ್ರಯತ್ನ ಮನ್ಪೆರ್ಗೆ ಅರೆಗೆ ದೇವರನ್ ತೂಯರ್ನ ಬೇಜಾರ ಆಪುಂಡು ಲಾಸ್ಟ್ ದೇವರೇ ಆತಿರೋದು ಓ ಬಾಲೆ ನಾರದ ನನನಿಕ್ಕೆ ಏನಂತೂ ಏರಾಪೋಜಿ ಅವಿಪಕ್ವ ಕಷಾಯಾನಾಂ ದುರ್ದರ್ಶೋ ಕುಯೋಗಿನಃ ಅಂದ್ ದೇವರ ಪನ್ಪೇರ್ ಸ್ಪಷ್ಟವನ್ ಪೇರ್ ತುಲೆ ನಮಕ್ಲ ನಮ ಪ್ರಶ್ನೆ ಬರುವ ನಮಕ್ ದಾಯ ದೇವರ ತೋಂಜರ್ ಅದೇ ದೇವರ ನಾಡಿ ನಮಕ್ ದಾಯ ಪೋಯರ್ ಆಪುಜಿ ದಾಯ ಪಂಡ ನಮಕ್ ಶುದ್ಧ ಅವನು ಅವಿಪಕ್ವ ಕಷಾಯಣಂ ಪಂಡ ಏರ್ ಸೇವೆಡ್ ಪರಿಪೂರ್ಣ ಆತಜೇರ್ ಏರ್ ಪೂರಾ ಪಾಪಲ್ನ ಕಲೆ ಒಂಜೇರ್ ದುರ್ಗುಣರ್ದು ಬಿಡುಗಡೆ ಆತಜೇರ್ ಅಂಚಿನಕ್ಲೆ ಎನ್ನ ಕೈತಡೆ ಬರ್ರೆ ಸಾಧ್ಯ ಇಜ್ಜಿ ಬಾಲೆ ನಾರದ ಅಂಜದ್ ಈ ಇಂಚೆನೆ ಭಕ್ತಿ ಮನ್ಪುಲ ಯಾನ್ ನಿಕ್ ದಾಯ ತೋಜಿನೆ ಪಂಡ ನಿಕ್ ಏನನ ಪ್ರಾಪ್ತಿ ಮನ್ಪುನ ಆಸೆ ನನ್ನಲ ಜಾಸ್ತಿ ಆವಡು ಪಂಡಿದ್ ಯಾನ್ ನಿಕ್ ಆತ್ ಒಂಜಿ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ ಆತ ದರ್ಶನ ಕೊರ್ನು ದೇವ್ರ ಪನ್ಪೇರ್ ಸ್ಪಷ್ಟವಾದ ಭಾಗವತ ತೋಲ್ ನಮಗ್ ಗೊತ್ತಾಗ್ತದೆ ಅಂಚದ್ ಐಕೋಸ್ಕರ ಇದು ನಮ್ಮ ಅರ್ಥ ಬಂತು ಅದೇ ಕೆಲವರು ಎಂಚಿನ ಪನ್ಪೇರ್ ಎಂಚಲ ನಡಪುನಿ ಭಕ್ತಿ ಪಂಡ ಶಾಸ್ತ್ರ ಮತ್ತೆ ಗೋಷ್ಠಿ ಶಾಸ್ತ್ರ ಮತ್ತೆ ಇಂಪಾರ್ಟೆನ್ಸ್ ಇಜ್ಜಕಲ್ಲ ಹೌದಾಲ ನಡಪುನ್ನೆ ಇಜ್ಜ ಅವೇ ಅಕ್ಲೆ ಎತ್ತು ಜನ್ಮ ಅಣ್ಣ ಮೂಲೆ ಕುಲ್ಲು ಅಂಚ ನಮ್ಮ ಪ್ರಗತಿ ಆವಣ್ಣ ನಮ್ಮ ಶಾಸ್ತ್ರ ಫಾಲೋ ಮನ್ಪೋಡು ಐಕ ಅನುಸಾರವಾದ ಕೆಲಸ ಮನ್ಪೋಡು ಈಸಿ ಉಂಡು ದೇವರೇನು ಪ್ರಾಪ್ತಿ ಮನ್ಪುಣೆ ಈಸಿ ಭಗವಂತನೇ ಗೀತಡ್ ಪನ್ಪೇರು ಪಂಡ ಏರು ಯಾಪಲ ಎಡ್ಡೆ ಐಕು ಮಾತ್ರ ಒಂಜಿ ಎಡ್ಡೆ ಸಂಗತಿ ಇಕ್ಕೋಡು ಅಕ್ಲು ಉದ್ಧಾರ ತುಲೆ ಭಾಗವತಂ ನಾವು ಸ್ಪಷ್ಟ ಹಾಕೊಂಡು ಪಂಡ ಒಂಜಿ ಮಲ್ಲ ದೇವೇರ್ನ ಮಲ್ಲ ಆಶೀರ್ವಾದ ಪಂಡ ಏರೆಗ್ ಎಡ್ಡೆ ಭಕ್ತೇರ್ನ ಸಂಗತಿ ಅಕ್ಲಿಗೆ ದೇವೇರ್ನ ಮಲ್ಲ ಆಶೀರ್ವಾದ ಒಂದ್ ಪಂಡ ಇತ್ತಿತ್ತುಲೆ ನಮ್ಮ ಬೇತೆ ಬೇತೆ ಕತೆ ತೂಪ ಭಾಗವತಡ್ ಧ್ರುವ ಮಹಾರಾಜರ್ನ ಪ್ರಹ್ಲಾದ್ ಮಹಾರಾಜರ್ನ ನಿಮಿ ಮಹಾರಾಜರ್ನ ಮೆಕ್ಲು ಮಾತಿರ್ಲ ದೇವರ ಅಕಡ ನಿಕ್ಲಿಗೆ ದಾದ ವರ ಬೋಡು ಕೇನ ಅಕ್ಲಿ ಒಂಜೇ ವಿಷಯ ಪನೊತ್ತುನೆ ಪಂಡ ಇಂಕ್ಲಿಗೆ ಶುದ್ಧ ಭಕ್ತರ್ನ ಸಂಘ ಕೊರ್ಲಿ ಅಂತ ಔತಿಕ್ಕನ ಉದ್ಧಾರ ಅದೇ ಇನಿ ಕಾಂಡಕ್ಕೆ ಎಂಪಾಯರ್ ಪುಷ್ಪರಾಜ್ ಪ್ರಭು ಅದೇ ಭಜನಕ್ಕೆ ಎಂಪಾಯರ್ ಸಂಗವಾಗಲಿ ಸಾಧು ಸಂಗವಾಗಲಿ ಸಂಗದಿಂದ ಲಿಂಗ ದೇಹ ಭಂಗವಾಗಲಿ ಅಚ್ಯುತಾಂಗ್ರಿ ನಿಷ್ಠರಾಯ ದೃಚ್ಛಲಾಭ ತುಷ್ಟರ ನಿಶ್ಚಯ ಜ್ಞಾನವಂತರ ಸಂಗವಾಗಲಿ ಅದೇ ಸಂಶಯ ಜ್ಞಾನ ನಿಶ್ಚಯ ಜ್ಞಾನವಂತರ ಅದೇ ನಿಶ್ಚಯ ಜ್ಞಾನ ಇತ್ತು ನಕ್ಲ ಸಂಘ ಅಪ್ಪ ನಮ್ಮ ಉದ್ಧಾರ ಹಾಕೋಣ ಅಂತೂ 100% ನಕ್ಕನೊಟ್ಟಿಗೆ ಸೇರಿದ ಅಕ್ಕನ ಪೂರಾ ಗುಣ ನಮಕ್ ಬರ್ಬೋದು ಅದೇ ಅಂಚ ನಮ್ಮ ಉದ್ಧಾರ ಅಪ್ಪ ಇಂಚಲ್ಲ ಅದಕ್ಕೆ ಕೃಷ್ಣ ಬನ್ಪೇರ ಪಣ ಏರಿ ಯಾಪಲ ಏನ ಭಕ್ತಿ ಸೇವೆಡು ತೊಡಗಿರು ಅಂಚಿನಕ್ಲಿಗೆ ಏನು ಸುಲಭ ಲಭ್ಯ ಅಂತ ಅಂತಾರೆ ಬಂಗನೆ ಇಜ್ಜಿ ತುಳಿ ಕೆಲವರಿಗಾವು ಅಯ್ಯೋ ಏರಿ ಕ್ಲಾಸ್ ಬತ್ತದಕ್ಕೆ ಏನು ಈ ತತ್ವನ ಅರ್ಥ ಬಂತಂದ್ರೆ ನಮ್ಮ ಡೈಲಿ ಮಂತ್ನ ಅವು ನಮಗ ಭಂಗ ಆಪುಜಿ ಅದೇ ಅಮಾಸೆಗೊರ ಪುಣ್ಯಮೆಗೊರ ಶಾಲೆಗೆ ಪೋಪುನಕ್ಲೆ ಪಾಸ್ ಆಪುನ ಭಂಗ ಅದೇ ಡೈಲಿ ಶಾಲೆಗೆ ಪೋಪೇರ್ ಟೀಚರ್ ಎಂಚಿನ ಪನ್ಪೇರ್ ಐನ್ ಕೇನುವೇರು ಕಲ್ಪೇರ್ ಪ್ರಯತ್ನ ಮನ್ಪೇರ್ ಅಕ್ಲು ಪಾಸ್ ಆಪೇರು ಈ ಡೌಟ್ ಇಚ್ ಅದೇ ಕಲ್ಪನೆಗಳಂತೂ ಪಾಸ್ ಆಪೇರು ಅಂಚೇನು ಭಕ್ತಿಲ ಅಂಚೇನೆ ನಮ್ಮ ಕಲ್ತಂಡ ಕೇಂದ್ರ ಈತು ಮತ್ತೆ ದಾಯ್ ಅದೇ ನಮ್ಮ ಎಂಗೇಜ್ಮೆಂಟ್ ದಾಯ್ ಅದೇ ಇತ್ತು ದಾಯ್ ನಮ್ಮ ಡೈಲಿ ಆತ ಎಂಗೇಜ್ಮೆಂಟ್ ದೀಪ ಕೆಲವರೆಗಾವು ಮಕ್ಳಿಗೆ ದಾಲ ಬೇಲೆ ಇಜ್ಜಿ
ತಿಳಿಯೊಂದು ಎತ್ತು ನಮ್ಮ ಮಿತ್ತೆ ಎಫೆಕ್ಟ್ ಪಾಡೋಣ ಪಂಡು ನಮಗೆ ಗೊತ್ತಾಗ್ತದೆ. ಅಂಚದ ಪಂಡ ನಮ್ಮ ಜೀವನದ ಮಸ್ತ್ ಪರಿವರ್ತನೆ ಕನಪ. ಅದೇ ಡೈಲಿ ಕ್ಲಾಸ್ ಕೇನು ನಾವು ಜಪ ಮನ್ಪುನ ಶ್ಲೋಕ ಪನ್ಪುನ ಅಧ್ಯಯನ ಮನ್ಪುನ ಒಟ್ಟಿಗೆ ಸೇರಿದು ತುಲೆ ಆ ಸ್ವಾಧ್ಯಾಯ ಯಜ್ಞ ಅಂದೇ ಪನ್ಪೇರು. ಈ ಅಧ್ಯಯನ ಮನ್ಪುನೆ ಕೊಂಡದೆ ಭಯಂಕರ ಭಕ್ತರ್ನ ಸಂಘಟನಮ ಈತ ಅಧ್ಯಯನ ಮನ್ಪೊಲಿ ನಮ್ಮ ಒರಿಯರಿಯ ಕುಳ್ಳುದ ಅಧ್ಯಯನ ಮನ್ಪೇರಿ ಈತ ಪುರಾಣ ಮತ್ತ ಕಂಪ್ಲೀಟ್ ಮನ್ಪೇರ್ನೆ ಇಜ್ಜಿ ನಮ್ಮ ಅವು ಬುಕ್ಕು ಕಾಣತ್ತಿನ ಅವಲೇ ಅವು ಧೂಳು ಬರ್ತದೆ ಪೋಪುಣ ಅದೇ ಅವು ಆಪುನ ಪೋಪುನ ಹತ್ತು ಅಂಚದ ಸಂಗಡೇ ನಮಕ್ ಎಡ್ಡೆಡ್ ಭಕ್ತಿ ಮನ್ಪೇರ ಆಪುನ ಇದಕ್ಕೋಸ್ಕರ ಸಂಘವಾಗಲಿ ಸಾಧು ಸಂಘವಾಗಲಿ ಪನ್ಪ ಅಂಚದ ಇಂಚಿನ ನಮಕ್ ಸಂಘ ತಿಕ್ಕದಂಡ ಇಟ್ಟು ನಮ್ಮ ಎಡ್ಡೆಡ್ ಭಕ್ತಿ ಮಂತಂಡ பொருளோட எங்கேஜ் ஆது இத்தனை பக்கம் நம்ம போட அஞ்சு இஞ்சு தோடு நிஜா நாடே போட அக்கல் நாடே போட மெக்கல் நாடே போட ಆ ನೆಕ್ ಜಾಯಿನ್ ಕನೆಕ್ಟ್ ಆವಡ ಇಜ್ಜಿ ಅದೇ ಒಂಜಿ ಆಟ ಪಂಡ ಅಕಲ ಬುದ್ಧಿ ವ್ಯವಸಾಯಾತ್ಮಿಕ ಆಟ ಒಂಜಿ ಆಟ ಅಂಚೆ ನಾವು ಒಂಜಿ ಜಾಗಡೆ ಪೂರ ತಿಕ್ಕೊಂಡ ಬೊಕದ ಅಂಚಿ ಇಂಚಿ ಪೋದ ಮಂಡೆ ಹಾಲ ಮನ್ಪನೆ ಅದೇ ಅಂಚದ ನಮ್ ಪೊರ್ಲೋಡು ಭಕ್ತಿ ಮನ್ಪೊಲಿ ಪೂರ ಇತ್ತೆ ನಮ್ಮ ಅಧಿಕ ಮಾಸದ ಮಹಾತ್ಮೆ ಓದೊಂದುಲ್ಲತೆ ಐಟ್ಲ ಗೊತ್ತಾವ್ ನಮ್ಮ ಅದೇ ಮಂಗಣ ಕತೆ ಬರ್ತನ ಕೋಡೆ ಅದೇ ಒಂಜಿ ಮಂಗನೇ ಪಂಡ ಅಧಿಕ ಮಾಸದ ಡೇಟ್ ಉದ್ಧಾರ ಆಂಡಿಗೆ ಬೊಕ್ಕ ನಮ್ಮ ಅಂಚಿನ ಅದೇ ಗೊತ್ತಿಜ್ಜನೆ ಮಂತನಲ್ಲ ಪೂರಾ 31 ಅಧ್ಯಾಯ ಕೃಷ್ಣ ಭಗವಂತ ನಾರದೇರಿ ಪಂತು ನಾರಾಯಣ ಬೃಹನ್ನಾರದಿಯ ಪುರಾಣ ತೂಪರ ಒಂಜೊಂಜಿ ಎತ್ತು ಲಕ್ಷಣ ಪಂಡೇರು ವಿಶೇಷವಾದ ಭಾಗವತನ ಹೈಲೈಟ್ ಮಂದಿರ ಉಂಟು. ಅದೇ ಭಾಗವತದ ಮಹಿಮೆಯನ್ನು ಇತ್ತು ಪನ್ಪೇರು ದಾನ ಇತ್ತ ಯಾತ್ರೆ ಪೂರ ಫಲ ತಿಕ್ಕುಣಿಗೆ ಅಧಿಕಸ್ಯ ಫಲಂ ಅಧಿಕ ಮಾಸಡ್ ಎಂಚಿನವಂತಲ್ಲ ಅಧಿಕನೇ ಹೇಗೆ ಪನ್ಪುನೆ ಕಾಂಡೆ ಬೇಗಲ ಕೂಡ ಮಾತಾಡ್ಲ ಪಂಡಿತ ಮಂಗಳಾರತಿ ಮಿಸ್ ಮನ್ಪುರ್ಜಿ ಅಧಿಕ ಮಾಸದ ಅದೇ ಮಂಗನ ಕತೆ ಮೂಜಿದಿನ ಮಂತನ ಅಂಜ ನಮ್ಮ ಒಂಜಿ ತಿಂಗಳು ಮಂತನ ಅದೇ ಎಲ್ಲ ಅಂಜಿ 15 ಮೊಟ್ಟ ಒಪ್ಪುನು ಅದೇ ಆತನೇಟಲ್ಲ ಪೊರ್ಲು ಅಂಚದ ಕಾಂಡೆ ಬೇಗಲಕ್ಲೆ ಮಂಗಳಾರತಿ ಅಟೆಂಡ್ ಮನ್ಪುಲೆ ಆಯ್ನಾತ ಜಪ ಮನ್ಪುಲೆ ಕೇನ್ಲೆ ಎಂಗೇಜ್ಡ್ ಉಪ್ಪುಲೆ ಅವೇ ಗೊತ್ತಾವುಜಿ ನಮ್ಮ ಅಂಚದ ಎಂದಾಯ್ತ ಫಲ ಅಂತೂ ಅಧಿಕಂ ಅವೇ ಅದಕ್ಕೋಸ್ಕರ ಮಾತೇ ಇರ್ಲ ಅಂಚದ ನಮ್ಮ ಮತ ಶಾಸ್ತ್ರ ಓದುನ ಕಲ್ತನೇ ಗೊತ್ತಾವ ನಮಗೆಲ್ಲ ಪಂಡುದ್ ಕೊರ್ಪುಜರಿದೆ ಅವೇ ಎಡ್ಡೆ ವಿಷಯ ಪಂಡದು ಕೊರ್ಪುಜರ್ ಅದೇ ಬೊಚ್ಚದ ವಿಷಯ ಎತ್ತ ಪಂಡದು ಕೊರ್ಪು ಅಂಚದ ನಮ್ಮ ಎಡ್ಡೆ ವಿಷಯ ಕಲ್ಕೊಂಡ ಸತ್ಯದ ಬಗ್ಗೆ ತಿರಿಕೊಂಡ ಶಾಸ್ತ್ರ ಶ್ರುತಿ ಸ್ಮೃತಿ ಹರೇರಾಜ್ಞ ಶ್ರುತಿ ಸ್ಮೃತಿ ಇರದೆ ನಮಗ್ ಗೊತ್ತಾಗ ದೇವರನ ವಿಚಾರ ಅಂಚದ ದಾಯಿ ಮುಲ್ಪ ವಿಷಯ ಪಂಡ ನಮ್ಮ ದೇವರ ನಾಡೆ ಪೋಂಡ ಪೂರಾ ದುರ್ಗುಣದ ನಮ್ಮ ಬಿಡುಗಡೆ ಅದೇ ದುರ್ಗುಣದ ಬಿಡುಗಡೆ ಆಂಡ ಎಡ್ಡೆ ಭಕ್ತನ ಸಂಘ ಮನ್ಪುಡಿಯರೆಡೆ ಎಡ್ಡೆ ಸದ್ಗುಣ ಉಂಡತೆ ದುರ್ಗುಣ ಇಜ್ಜಿ ಸದ್ಗುಣ ಅದೇ ಹಂಸದೊಟ್ಟಿಗೆ ಸೇರ್ನ ನಮ್ಮ ಹಂಸ ಕಕ್ಕೆದೊಟ್ಟಿಗೆ ಸೇರ್ನ ನಮ್ಮ ಕಕ್ಕೆನ ಅದೇ ಅಂಚದ ನಾರದೇರ್ ಪನ್ಪ ಈ ವಿಷಯ ಅದೇ ಅಂಚದ ಪಂಡೆ ಎಂಚಿನೇ ಒಪ್ಪಡಿಗೆ ದೇವೇರ್ನ ವಿಷಯ ಚರ್ಚೆ ಆಗಿ ಅವಳು ಹಂಸದ ಅಂಚಿನ ಭಕ್ತರು ಬರೇ ಅಕ್ಲ ಐನ ಎಂಚಿ ಅನ್ನುವೆಗೆ ತದ್ ವಾಯಸಂ ತೀರ್ಥ ವಾಯಸ ತೀರ್ಥ ಕಕ್ಕೆ ಮೀಪುನ ನೀರು ಅಕ್ಲ ಏನು ಸ್ವೀಕಾರ ಮನ್ಪುಂದೆ ಇಚ್ಚರು ರೈಟ್ ಅಕ್ಲೆಗೆ ಇಂಟ್ರೆಸ್ಟ್ ಇಜ್ಜಿ ಅವಳು ಬೇತೆ ಓ ವಿಷಯ ಬಾತಿಲ್ಲ ಅಕ್ಲೆಗೆ ಇಜ್ಜಿ ಅಕ್ಲೆಗೆ ಓಲ್ ದೇವರನ ವಿಷಯ ಆಪಣ ಇಟ್ಟೆ ಆಸಕ್ತಿ ಅಂಚದ ಮುಲ್ಪ ನೆಕ್ಸ್ಟ್ ಅಂಚದ ಒಂದು ಪಂಡ ಮುಲ್ಪ ದಾದ ಪನ್ಪೇರ್ ಪಂಡ ಎಂಡ ಉಪ್ಪುನ ಗುಣಲೇರ್ದಲ 100 ಪಟ್ಟು ಹೆಚ್ಚ ಗುಣ ಇತ್ತು ನಾಯಿ ಎನ್ನ ಮನಸ್ಸಿಗೆ ಸಂತೋಷ ಕೊರ್ಪುರ ಹೀಗೆ ದೇವರನ ಭಕ್ತೇಡ ಪುರಾ ಎಡ್ಡೆ ಗುಣ ಯಸ್ಯಾಸ್ತಿ ಭಕ್ತಿರ್ ಭಗವತ್ಯ ಕಿಂಚನ ಸರ್ವೇ ಗುಣ ಅಂಚ ದೇವರನ ಭಕ್ತೇಡಗೆ ಪುರಾ ಎಡ್ಡೆ ಗುಣ ಇರ ದೇವರನ ಭಕ್ತಿರ ತಕಲು ಒಂಜಿಲ ಎಡ್ಡೆ ಗುಣ ಪೂಜೆ ಇದೊಡು ಮಾತ್ರ ನಾಟಕ ಪೂರ ಮೋರ್ಚನ ದುಷ್ಟ ಉದ್ಯೋಗ ಏರೆಗೆ ಎಂಚ ಮೋಸ ಅನ್ಪುನೆ ಎಂಚ ಅನ್ಯಾಯ ಅನ್ಪುಲೆ ಅದೇ ಎದುರುಡು ಒಂಜಿ ಅನ್ಪುನೆ ಪಿರವುಡು ಒಂಜಿ ಅನ್ಪುನೆ ಇಂಚಿನಕಲ್ ದೇವರಿಗೆ ಇಷ್ಟನೇ ಆಪುಲಿ ನಂಬಾಚಾರ ಮನ್ಪೆರ್ರೆ ಬಲ್ಲಿಂದೆ ಮನ್ಪೆರು ಉದ್ಯೋಗೀತ ಡರಕ ಪನ್ಪೆರು ಭಾಗವತ ರಿಪೀಟ್ 3-4 ಈ ಸ್ಕಂದಡ್ ಪೂರ ಬರ್ಪುಂಡು ಅವೇ ಅಂಚದ ಅಂಚಿನಕ್ಲು ಮಾತ್ರ ದೇವರಿಗೆ ಮನಸ್ಸಿಗ ಸಂತೋಷ ಎಡ್ಡೆ ಸದ್ಗುಣನ ಮಾಡಬಹುದು ಅದೇ ಸದ್ಗುಣ ಎಂಚ ಬರ್ಪುನು ಭಕ್ತರನ್ನ ಸಂಗಾಡ ಅದೇ
ಎಡ್ಡೆ ಭಕ್ತಿನ ಸಂಘ ಮಂತಂಡ ಅಕಲ್ನ ನಮ್ಮ ಶ್ರವಣ ಮಂತನ ಕೇಂಡ ತೆರಿಂಡ ಅಕಲ ಪೂರ ಎಡ್ಡೆ ಗುಣ ಉಂಡು ಅವನ ಮಾಡ ಬರ್ಪುಂಡು ಅವೇ ಅಂಚದ ನೆಕ್ಸ್ಟ್ ಶ್ಲೋಕ ತೂಕ 41 ನೆಟ್ಟದಾದ ಪನ್ಪೆ ಏನು ರಡ್ಡು ಸರಿ ಪನ್ಪೆ ಬೊಕ ನಮ್ಮ ರಿಪೀಟ್ ಮನ್ಪುಗವೆ ಅಮ ಹೈತೆ ಗುಣಿ ಬಡ ಜಗತೆ ಅಸಂಭವ एकली राधिते तहा करी अनुभव अमा हैते गुणी बड़ा जगते असंभव एकली राधते तहा करी अनुभव तेरेला अनम्यूट मन पे हरे कृष्णा ಹೈತೆ ಗುಣಿ ಬಡ ಜಗತೆ ಅಸಂಭವ ರಾಧತೆ ಅಸಂಭವ ಬಡ ಜಗತ ಅಸಂಭವ ಕಲಿ ರಾಧತೆ ಸಹ ಕರಿ ಅನುಭವ ಅಮಾಹೈತೆ ಗುಣೆ ಬಡ ಜಗತೆ ಅಸಂಭವ ಕಲಿ ರಾಧತೆ ಸಹ ಕರಿ ಅನುಭವ हरे कृष्ण अमाहैते गुणी बड़ा जगते असंभव एकली राधते तहा करी अनुभव अमाहैते ಏನರ್ದ ಗುಣಿ ಗುಣ ಇತ್ತನಾರ ಬಡ ಹೆಚ್ಚಿನ ಜಗತ್ತೆ ಪ್ರಪಂಚಡ್ ಅಸಂಭವ ಇಪ್ಪರ ಸಾಧ್ಯನೇ ಇಜ್ಜಿ ಪನ್ಪರೆ ಏಕಲಿ ಒರ್ತಿ ಮಾತ್ರ ರಾಧತೆ ಶ್ರೀಮತಿ ರಾಧಾರಾಣಿದ ತಹ ಆ ಕರಿ ಅನುಭವ ಅರ್ಥ ಮಂತುನುವೆ ಅಂಚದ ದೇವರ ಪನ್ನೊಂದುಲ್ಲೇರು ಏನರ್ದು ಹೆಚ್ಚ ಅರ್ಹತೆ ಪಡೆಯನಕ್ಲೇನು ಈ ಪ್ರಪಂಚಡ್ ತೂಪುನನೆ ಅಸಾಧ್ಯನೇ ಸರಿ ಆಂಡ ಎಂಕ್ ಸಂತೋಷ ಕೊರ್ಪುನ ಶಕ್ತಿ ರಾಧೆಗ ಮಾತ್ರ ಉಂಡು ಪಂಡದು ಯಾನ ಎಂಕ್ ಭಾಷ ಆಪುಂಡು ಅಂಚ ದೇವರ ಪನ್ನೊಂದುಲ್ಲ ಅಂಚ ತುಲೆ ಪಂಡ ರಾಧಾರಾಣಿ ಭಗವಂತನ ಶಕ್ತಿ ಅತೆ ಓ ಶಕ್ತಿ ನಮ್ಮ ಕಲ್ದ ಪಲ್ಲೆ ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲೆ ರಾಧಾರಾಣಿ ಓ ಶಕ್ತಿ ಭಗವಂತನ ಕಲ್ದ ಒಂಜನೇ ಅಧ್ಯಾಯ ಬರ್ತಂಡು 4ನೇ ಅಧ್ಯಾಯ ಬರ್ತಂಡು ರಿಪೀಟ್ ಬರ್ತಂಡು ಅದೇ ಓ ಶಕ್ತಿ ಹ್ಲಾದಿನಿ ಅದೇ ಪ್ಲೆಜರ್ ಪೊಟೆನ್ಸಿ ಭಗವಂತಗ ಸಂತೋಷ ಕೊರ್ಪುನ ಶಕ್ತಿ ಸಂದಿನಿ ಸಂಹಿತ್ ಹ್ಲಾದಿನಿ ಬೇತೆ ಬೇತೆ ಶಕ್ತಿ ಉಂಡು ಅಂಚದ ರಾಧಾರಾಣಿ ಹ್ಲಾದಿನಿ ಶಕ್ತಿ ಅದೇ ಅಂಚದ ಆ ಶ್ಲೋಕದ ಬಪ್ಪಣ್ಣ ಕೃಷ್ಣ ಬೇತೆ ಅತ್ತ ರಾಧಾರಾಣಿ ಬೇತೆ ಅಕ್ಲು ಒಂಜೆ ರಾಧಾ ಕೃಷ್ಣ ಪ್ರಣಯ ವಿಕೃತಿರ್ ಹಲಾದಿನಿ ಶಕ್ತಿರಸ್ಮಾತ್ ಏಕಾತ್ಮಾನಂ ಅಪಿ ಭುವಿ ಪುರ ದೇಹ ಭೇದಂ ಗತೌ ತೌ ದೇಹ ಮಾತ್ರ ಬೇತು ಅಕ್ಲು ಒಂಜೆ ವ್ಯಕ್ತಿ ಒರಿಯಲಿ ಅವೇ ನೀವು ಸ್ಪಷ್ಟವಾದ ಪನ್ಪೆ ರಿಪೀಟ್ ಬರ್ತದೆ ಒಂಜನೇ ಅಧ್ಯಾಯದ 5ನೇ ಶ್ಲೋಕಡ್ ಬರ್ತಂಡು 4ನೇ ಅಧ್ಯಾಯದ 55ನೇ ಶ್ಲೋಕಡ್ ಬರ್ತದೆ ಈ ಶ್ಲೋಕ ಬರ್ಕೊಂಡು ಬಂಡತ್ತುಲೆ ಓಪನ್ ಮಾಡ್ತೆ ನಾನು ಮುಲ್ಪ ಓಪನ್ ಮಾಡ್ತೋಜಿ ಅಂಡ್ ಅಲ್ಪ ರಡ್ಡು ಜಾಗೆಡ್ಲ ಒಂದು ಬರ್ತದೆ ಮುಲ್ಪ ಪನ್ನೊಂದುಲೇರು ಏನಾರ್ದು ಹೆಚ್ಚ ಅರ್ಹತೆ ಪಡೆಯನಕ್ಲೇನಿ ಈ ಪ್ರಪಂಚದ ತೂಪುನನೆ ಅಸಾಧ್ಯನೇ ಸರಿ ಆಂಡ ಇಂಕ್ ಸಂತೋಷ ಕೊರ್ಪುನ ಶಕ್ತಿ ಹ್ಲಾದಿನಿ ಶಕ್ತಿ ಮಾತ್ರ ಉಂಡು ಪಂಡದು ಯಾನ ಭಾಷ ಮನ್ಪೆ ಇಂಕ್ ಭಾಷ ಆಪುನು ಅಂಚ ನೆಕ್ಸ್ಟ್ ನಮ್ಮ ಈ ಶ್ಲೋಕ ತೂಕ ಶ್ಲೋಕ 242 ಬೊಕ್ಕ 43 ದಾದ ಪನ್ಪೆ ಅದೇ ಕೋಟಿ ಕಾಮಜಿ ನಿರೂಪ ಯದ್ಯಪಿ ಅಮರ ಅಸಮೂರ್ಧ್ವ ಮಾಧುರ್ಯ
साम्य नाही यारा मोर रूपे अप्यायिता हया त्रिभुवन राधारा दर्शने मोरा जुडाया नयನ. ನಾನು ಅವರ ಪದ್ಯ ಒಬ್ಬಕನ ಮಾತೆಲ್ಲ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ. ಕೋಟಿ ಕಾಮಜಿ ನಿರೂಪ ಯದ್ಯಪಿ ಅಮರ असमूर्ध्व माधुर्य साम्य नाही यारा मोर रूपे अप्यायिता हया त्रिभुवन राधारा दर्शने मोरा जुडाय नयನ. ಮಾತೆಲ್ಲ ಶ್ಲೋಕ ಪಾಲನೆ ಮಾತೆಲ್ಲ ಅನ್ಮುಟ್ ಮಂತವೆ. ಹರೇ ಕೃಷ್ಣ. ಕೋಟಿ ಕಾಮಾಜಿನಿ ರೂಪ ನಹಿ ಯಾರ ರೂಪೇ ಅನ್ವಯಿತಾ ಕಾಮಾಜಿನಿ ರೂಪ ನಹಿ ಯಾರ. ಕೃಷ್ಣ. ಕೋಟಿ ಕಾಮಜಿ ನಿರೂಪ ಯದ್ಯಪಿ ಅಮರ असमूर्ध्व माधुर्य साम्य नाही यारा मोर रूपे अप्यायिता हया त्रिभुवन राधारा दर्शने मोरा जुडाय नयನ. ಕೋಟಿ ಕಾಮ ಪಂಡ ಕೋಟಿ ಮನ್ಮಥೆರ್ ಅದೇ ಮನ್ಮಥನ ಕಾಮಬಾನ ನಮಕೇನ್ಬ ಅಂಚದು ಕೋಟಿ ಕಾಮ ಕೋಟಿ ಮನ್ಮಥೆರ್ ಜೀನಿ ಗೆಲ್ಪುನ ರೂಪ ಸೌಂದರ್ಯ ಯದ್ಯಪಿ ಆಂಡಲ ಅಮರ ಎನ್ನ ಅಂಚದು ಭಗವಂತನ ಮಾತೆಲ್ಲ ಆಕರ್ಷಿತರ ಮತ್ತೆ ಅಸಮೂರ್ಧ್ವ ಪಂಡ ಸಮಾನ ಐನ ಇಜಿನ ಮೀರ್ನಾರೆನ್ ಮೀರಿಸೈನಾರೆನ್ ಮಾಧುರ್ಯ ಪಂಡ ಸಿಹಿ ಮಾಧುರ್ಯ ರಸಾನ ಬಗ್ಗೆ ಎಂಬ ಸಾಮ್ಯ ಸಾಮ್ಯ ಪಂಡ ಸಮತೆ ನಾಹಿ ಇಜ್ಜಿ ಏರ್ನ ಯಾರ ಆ ವ್ಯಕ್ತಿನ ಮೋರ ಎನ್ನ ರೂಪೆ ರೂಪಡ್ ಅಪ್ಯಾಯಿತ ಮೆಚ್ಚೊನ್ನ ಹಯ ಆಪುಂಡು ತ್ರಿಭುವನ ಮೂಜಿ ಲೋಕೊಲು ರಾಧರ ಶ್ರೀಮತಿ ರಾಧಾರಾಣಿನ ದರ್ಶನೆ ತೂಪುನ ಮೋರ ಎನ್ನ ಜುಡಾಯ ತೃಪ್ತಿಪಡಿಸ ಉಂಡು ನಯನ ಕಣ್ಣುಲು ಅಂಚತ್ತುಲೆ ನಮಗ ರಾಧಾರಾಣಿನ ಕೃಪೆ ಬೋಡು. ಅದೇ ಅಂಚ ನಮ್ಮ ಗಾಡಿಯ ವೈಷ್ಣವ ಸಂಪ್ರದಾಯದ ನಮ್ಮ ಆರಾಧನೆ ಮನ್ಪುನೆ ಶಕ್ತಿ ದೊಟ್ಟಿ ಅದೇ ಹರೇ ಹರೇ ಪಂಡ ರಾಧಾರಾಣಿ ನಮ್ಮ ಹರೇ ಕೃಷ್ಣ ಮಹಾಮಂತ್ರ ಪನ್ಪತೆ ಆಯ್ತು. ಹರೇ ಶಬ್ದ ರಾಧಾರಾಣಿ ಭಗವಂತನ ಶಕ್ತಿ. ಅಂಚದು ನಮ್ಮ ಆರಾಧನೆ ಅಂಚಿನ ರಾಧಾ ಕೃಷ್ಣ ರಾಧಾ ಗೋವಿಂದ ರಾಧಾ ಮಾಧವ ಅಂಚದು ಇಂಚ ಆರಾಧನೆ ಮನ್ಪನ್ಮ. ಐತ ಕಾರಣ ಉಂಡು ಅಂಚಂದು ಪೂರ ಪುರಾಣಡು ಸ್ಕಂದ ಪುರಾಣಡು ನಾರದೀಯ ಪುರಾಣಡು ಬೇತು ಬೇತು ಪುರಾಣಡು ಇದೆಂತ ತಿಳಿಪಾರು ದಾ ಇಂಚ ಆರಾಧನೆ ಮನ್ಪುಂಡು. ಐಟಾಕ್ಲೆ ಮಸ್ತ್ ಕೃಪೆ ತಿಕ್ಕೊಂಡಿದ್ದೆ ನಮ್ಮ ಒಂದು ಪಂಡ ಅಧಿಕ ಮಾಸ ಮಹಾತ್ಮ್ಯ ಓದುವತ್ತೆ ಐಟ್ಲ ಪಂತಾರೆ ಇಂಚ ಆರಾಧನೆ ಮನ್ಪುಂಡು ಬಾರಿ ಸ್ಪಷ್ಟವಾದ ಪಂತಾರೆ. ರಾಧಾರಾಣಿನ ಕೃಪೆ ಬೋಡು ನಮ್ಮ ಭಕ್ತಿಡು ದುಂಬು ಪೋಂಡ ಬೇಗ ಫಾಸ್ಟ್ ನಮ್ಮ ದುಂಬು ಪೋಯ್ರ ರಾಧಾರಾಣಿನ ಕೃಪೆ. ಅಂಚದ್ ಮುಲ್ಪ ಪನ್ಪೆರ್ ಭಗವಂತ ಎನ್ನ ರೂಪ ಕೋಟಿ ಮನ್ಮಥೆರ್ನ ರೂಪನ ಪಿರಪಾಡುಂಡು. ಈ ಎನ್ನ ರೂಪಗ ಸಮಾನ ಆಯ್ನ ಅವಡ್ ఆయన ಮೀರಿಸಿನ ಅವಡ್ ಇಜ್ಜಿ ಅವ್ ಮೂಜಿ ಲೋಕಲೆಗ್ಲ ಸಂತೋಷನ್ ಕೊರ್ಪುನು ಇಂದು ಪೂರ ಇತ್ತದಲ ರಾಧಾರಾಣಿನ ತೂಪುನ ಒಂಜೆ ಎನ್ನ ಕಣ್ಣಲೆಗ್ ಮುದನ್ ಕೊರ್ಪುನು ಆನಂದನ್ ಕೊರ್ಪುನು. ಮುದ ಪಂಡ ಆನಂದನ ಕೊರ್ಪುನು. ರಾಧಾರಾಣಿನ ತೂಪುನನೆ ಕೃಷ್ಣ ಭಗವಂತಗ ಆನಂದ ಪಂಡ ರಾಧಾರಾಣಿ ಕೃಷ್ಣನ ಆಕರ್ಷಿತ ಮನ್ಪುನು.
ಕೃಷ್ಣ ಭಗವಂತ ಪೂರನ್ನ ಆಕರ್ಷಿತ ಆಪೇರು ಅಂಡ ರಾಧಾರಾಣಿ ಕೃಷ್ಣನ ಆಕರ್ಷಣೆ ಮಾಡ್ತಾರೆ. ಅಂಚದು ನೆಕ್ಸ್ಟ್ ಶ್ಲೋಕ ತೂಕನಮ್ಮ 244 ಅವೇ 2 ಸರಿ ಪಂಪೆ ಬೊಕ್ಕ ಇದೆಲ್ಲ ನಮ್ಮ ರಿಪೀಟ್ ಮಾಡ್ಬೋಗ. ಮೋರಾವಂಶಿ ಗೀತೆ ಆಕರ್ಷಯೇ ತ್ರಿಭುವನ ರಾಧಾರ ವಚನೆ ಹರೇ ಅಮಾರ ಶ್ರವಣ. ಮೋರಾವಂಶಿ ಗೀತೆ ಆಕರ್ಷಯೇ ತ್ರಿಭುವನ ರಾಧಾರ ವಚನೆ ಹರೇ ಅಮಾರ ಶ್ರವಣ. ಮಾತೆಲ್ಲ ಶ್ಲೋಕ ಪಲ್ಯವೇ. ಹರೇ ಕೃಷ್ಣ. ಮೋರಾವಂಶಿ ಗೀತೆ ಆಕರ್ಷಯೇ ತ್ರಿಭುವನ ಹರೇ ಅಮರ ಶ್ರವಣ. ಮೋರಾವಂಶಿ ಗೀತೆ ವಚನೆ ಹರೇ ಅಮರ ಶ್ರವಣ. ರಾಧಾರ ವಚನೆ ಹರೇ ಅಮರ ಶ್ರವಣ. ರಾಧಾರ ವಚನೆ ಹರೇ ಅಮರ ಶ್ರವಣ. ತ್ರಿಭುವನ. ಹರೇ ಕೃಷ್ಣ. ಮೋರಾವಂಶಿ ಗೀತೆ ಆಕರ್ಷಯೇ ತ್ರಿಭುವನ ರಾಧಾರ ವಚನೆ ಹರೇ ಅಮಾರ ಶ್ರವಣ. ಮೋರ ಪಂಡ ಎನ್ನ ವಂಶಿ ಗೀತೆ ಕೊಲಳದ ಪಿದಡುನ ನಾದ ತರಂಗ ಅಂಚತ್ತುಲೆ ಭಾಗವತ ವರ್ಣನೆ ಮನ್ಪುಂಡು ಭಗವಂತ ಕೊಳಲು ಉರಿಪೆರ ಸ್ಟಾರ್ಟ್ ಮಂತ್ ನನಗೆ ಪೂರೆಲ್ಲ ಮೋಹಿತ ಆಗ್ತದೆ. ಈ ಪೆತ್ತ ಮಾತೊಂಡತೆ ಪಂಕ್ತಿ ಅಗಿನವಲೆ ಸ್ಟಕ್ ನಾದಕ್ಕೇನಿದೆ ಅಂಚ ಭಗವಂತನ ಕೊಳಲುದ ನಾದ ಅಂಚ ಒಪ್ಪುಂಡು. ಆಕರ್ಷಿ ಸೌಂಡು ತ್ರಿಭುವನ ಮೂಜಿ ಲೋಕೊಳು ರಾಧಾರ ವಚನೆ ಶ್ರೀಮತಿ ರಾಧಾರಾಣಿನ ಪಾತೆರ ಹರೇ ಗೆಲ್ಪುಣು ಅಮಾರ ಎನ್ನ ಶ್ರವಣ ಕೇನುನ ಶಕ್ತಿ ಅಂಚದ ಸ್ವಲ್ಪ ಪನ್ನೊಂದುಲ್ಲೇರು. ಭಗವಂತ ಎನ್ನ ಲೋಕೋತ್ತರ ಕೊಳಲ್ದ ನಾದ ಧೂಳಿ ಅವು ಮೂಜಿ ಲೋಕಲ್ನ ಜಯಿಸೋನು ಆಂಡ ಶ್ರೀಮತಿ ರಾಧಾರಾಣಿನ ಬಾಯಿಡ್ದ ಬರ್ಪುನ ಮಧುರ ವಚನನ ಕೇಂದ್ರ ಎನ್ನ ಕೆವಿ ಪುಳಕಿತಾಪುಡು. ಪಣ ರಾಧಾರಾಣಿ ಆತು ಕೃಷ್ಣಗ ಆನಂದ ಕೊಡ್ತಾರೆ ಅಂಜದಾರ ಭಗವಂತನ ಹಲಾದಿನಿ ಶಕ್ತಿ ಪ್ಲೆಜರ್ ಪೊಟೆನ್ಸಿ ಮತ್ತೆ ಭಗವಂತಗ ಆನಂದ ಕೊಡ್ಪುನ ಶಕ್ತಿ. ನೆಕ್ಸ್ಟ್ ಶ್ಲೋಕ ತೋಕ ನಮ್ಮ 245 ತಾದ ಪಂಪೆ 2 ಸರಿ ಪಂಪೆ ಒಕ್ಕ ಇದೆಲ್ಲ ನಮ್ಮ ರಿಪೀಟ್ ಮನ್ಪುಗ. ಯದ್ಯಪಿ ಅಮಾರ ಗಂಧೆ ಜಗತ್ ಸುಗಂಧ ಮೋರ ಚಿತ್ತ ಪ್ರಾಣ ಹರೇ ರಾಧಾ ಅಂಗಗಂಧ. ಯದ್ಯಪಿ ಅಮಾರ ಗಂಧೆ ಜಗತ್ ಸುಗಂಧ ಮೋರ ಚಿತ್ತ ಪ್ರಾಣ ಹರೇ ರಾಧಾ ಅಂಗಗಂಧ. ಮಾತೆಲ್ಲ ಶ್ಲೋಕ ಪಲ್ಲೆ. ಹರೇ ಕೃಷ್ಣ. ಯದ್ಯಾಪಿ ಅಮರ ಗಂಧೆ ಪ್ರಾಣ ಅಮರ ಗಂಧೆ ಯದ್ಯಪಿ ಅಮಾರ ಗಂಧೆ ಜಗತ್ ಸುಂದರ ಜಗತ್ ಸುಗಂಧ ಮೋರ ಚಿತ್ತ ಪ್ರಾಣ ಹರೇ ರಾಧಾ ಅಂಗಗಂಧ. ಯದ್ಯಪಿ ಆಂಡಲ ತುಂಬದ ಕಂಟಿನ್ಯೂಷನ್ ಪಂಡ ರಾಧಾರಾಣಿ ಅರೆಲ್ಲ ಆಕರ್ಷಿತ ಮನ್ಪೇರು
ಅಮರ ಅಂದ್ರೆ ಎನ್ನ ಗಂಧೆ ಪರಿಮಳರ್ದು ಜಗತ್ ಇಡೀ ಬ್ರಹ್ಮಾಂಡ ಸುಗಂಧ ಹಿತವಾಯಿನ ಕಂಪನ್ನು ಬೀರೊಂದು ಮೋರ ಎನ್ನ ಚಿತ್ತ ಪ್ರಾಣ ಮನಸ್ಸು ಬೊಕ್ಕ ಅಂತಃಕರಣ ಹರೇ ಆಕರ್ಷಿಸವಣುದಾದೆ ರಾಧಾ ಶ್ರೀಮತಿ ರಾಧಾರಾಣಿನ ಅಂಗ ಪಣ ದೈಹಿಕ ಗಂಧ ಪಣ ದೇಹದ ಪರಿಮಳ ಅಂಚ ಭಗವಂತ ಪನೊಂದುಲ್ಲೇರ ಎನ್ನ ದೇಹ ಇಡೀ ಸೃಷ್ಟಿಗ್ ನರು ಗಂಪುನು ಕೊರ್ಪುನಾಂಡಲ ಪಣ ಇಡೀ ಸೃಷ್ಟಿಗ್ ಪರಿಮಳನು ಕೊರ್ಪುನು ಭಗವಂತ ಒಲ್ಪ ಉಪೇರ ಪುರ ಅದೇ ಆ ಜಾಗೆನೆ ಇಡೀ ಶುದ್ಧ ಆಪುನು ಅಂಚೆನೆ ರಾಧಾರಾಣಿನ ಅವಯವದ ಪರಿಮಳ ಎನ್ನ ಮನಸ್ಸಿಗ್ ಹೃದಯನ ಮನಸ್ಸನ ಬೊಕ್ಕ ಹೃದಯನ ಸೊರೆ ಮನ್ಪುನು ಪಂಡ ಆನಂದ ಕೊಟ್ಪುನರೇಗ ಪಂಡ ಆತುಂದು ಆಪುನು ಅಂಚ ನೆಕ್ಸ್ಟ್ ನಮೊಂಜಿ ಶ್ಲೋಕ ತೂಕವೆ 240 ಶ್ಲೋಕ ಚರ್ಚೆ ಮನ್ಪುಗ ಬಾಕಿ ವಿಷಯ ಎಲ್ಲದ ಕ್ಲಾಸ್ ತೂಕ ಅದು ಟೈಮ್ ಲ್ಯಾಂಡ್ ಅಂಚದ ಈ ಒಂಜಿ ಶ್ಲೋಕ ನಮ್ಮ ರಿಸೈಟ್ ಮನ್ಪುಗ ಯದ್ಯಪಿ ಅಮಾರ ರಸೆ ಜಗತ್ ಸರಸ ರಾಧರ ಆಧರ ರಸ ಅಮ ಕರೆ ವಶ ಯದ್ಯಪಿ ಅಮಾರ ರಸೆ ಜಗತ್ ಸರಸ ರಾಧರ ಆಧರ ರಸ ಅಮ ಕರೆ ವಶ ಮಾತೆಲ್ಲ ಶ್ಲೋಕ ಪಲ್ಲವೆ ಹರೇ ಕೃಷ್ಣ यद्यपि हमारा रसे जगत सरस राधार आधार रसा हमारा रसे राधार आधार करे वसा यद्यपि हमारा रसे जगत राधार आधार अमा करे हमारा रखे करे वसा हरे कृष्ण यद्यपि अमार रसे जगत सरसा राधरा आधरा रसा अमा करे वशा यद्यपि आंडಲ ಅಮಾರ ಎನ್ನ ರಸೆ ಪಣ ಮಾಧುರಿ ಅರ್ದು ಜಗತ್ ಇಡೀ ಪ್ರಪಂಚ ಸರಸ ಸ್ವಾದ ಇತ್ತು ನಾವು ರಾಧರ ಶ್ರೀಮತಿ ರಾಧಾರಾಣಿನ ಆಧರ ರಸ ಪಂಡ ತುಟಿತ ರುಚಿ ಅಮ ಯಾನ್ ಕರೆ ಮನ್ಪೆ ವಶ ಸ್ವಾಧೀನ ಅಂಚದು ಮುಲ್ಪ ಪನ್ನೊಂದುಲ್ಲೇರು ಎನರ್ದು ಇಡೀ ಸೃಷ್ಟಿ ಬೇತೆ ಬೇತೆ ರಸಲೇರ್ದು ಜಿಂಜಿತ್ ಪೋತುಂಡು ಅದೇ ಭಗವಂತನ ಸೃಷ್ಟಿ ಬೇತೆ ಬೇತೆ ರಸ ಬೇತೆ ಬೇತೆ ಅದೇ ನಮ್ಮ 5 ರಸ ನಮಗ್ ಗೊತ್ತುಂಟು ಶಾಂತ ದಾಸ್ಯ ಸಾಕ್ಯ ಮಾಧುರ್ಯ ವಾತ್ಸಲ್ಯ ಆಂಡ ಶ್ರೀಮತಿ ರಾಧಾರಾಣಿನ ಆಧಾರಾಮೃತ ರುಚಿರ್ದು ಯಾನ ಸೆಳೆಯಲ್ಪಡುವೆ ಅಂಚದ ಆಧಾರ ರಸ ಅಂಚದ ಮುಲ್ಪ ಐನ್ ಪನ್ಪೇರು ಅಂಚದ ಪಂಡ ರಾಧಾರಾಣಿ ಏರೇನು ಕೃಷ್ಣನ ಆಕರ್ಷಿತ ಮನ್ಪೇರು ಪಂಡ ಭಗವಂತನೇ ಶಕ್ತಿ ಅಂಚದ ಪಂಡ ಆರ್ ಟಾಪ್ ಮೋಸ್ಟ್ ಡಿವೋಟಿ ಕೃಷ್ಣನ ರಾಧಾರಾಣಿ ಅಂಚದ ರಾಧಾರಾಣಿನ ನಮ್ಮ ಕೃಪೆ ಯಾಚನೆ ಮನ್ಪುಡೈಕ್ ನಮ್ಮ ಹರೇ ಕೃಷ್ಣ ಮಹಾಮಂತ್ರ ಫಸ್ಟ್ ಶಕ್ತಿದ ಪುದರ್ಲೆಪ್ಪು ನೈಕೆ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಇಂಚ ನಮ್ಮ ಶ್ರದ್ಧಾ ಭಕ್ತಿಡು ಜಪವಂತಂಡ ನಮಕ್ ರಾಧಾರಾಣಿ ಭಗವಂತನ ನಮಕ್ ಕೃಪೆ ಆಗ್ತದೆ ಅಂಚ ನಮ್ಮ ದುರಪೋಲಿ ಭಗವಂತನ ಧಾಮ ಪೋಲಿ ಸುಲಭವಾದ ದೇವರನ್ನು ಪ್ರಾಪ್ತಿ ಮಾಡ್ಬೋದು ಅವೇ ಹರೇ ಕೃಷ್ಣ ಮಹಾಮಂತ್ರ ಪಣ ಈ ಕಲಿಯುಗಡ್ ಸುಲಭವಾಯಿನ ತರೀಕ ಭಗವಂತನೇ ಪನ್ಪೇರು ಪಣ ಏರಿ ಆಪಲ ಭಕ್ತಿ ಸೇವೆ ತೊಡಗು
ಅಕ್ಲಿಗೆ ದೇವರೇನ್ ಪ್ರಾಪ್ತಿ ಮನ್ಪುನ ಬಾರಿ ಈಸಿಗೆ ಭಗವದ್ಗೀತೆ ಶ್ಲೋಕ 8ನೇ ಅಧ್ಯಾಯದ 14ನೇ ಶ್ಲೋಕ ಅಂಚ ದೇವರೇನ್ ಎಂಚ ಪ್ರಾಪ್ತಿ ಮನ್ಪುನ ಅನನ್ಯ ಚೇತ ಸತತಂ ಯೋ ಮಾಂ ಸ್ಮರತಿ ನಿತ್ಯಶಃ ತಸ್ಯಾಹಂ ಸುಲಭ ಪಾರ್ಥ ನಿತ್ಯಯುಕ್ತಸ್ಯ ಯೋಗಿನಃ. ಓ ಅರ್ಜುನ, ಅನನ್ಯ ಅದೇ ಅನನ್ಯ ಚೇತ પણ ಬೇತೆ ಹೋಯಿ ದೇವರೇನು ಬರೋದು ಬೇತೆ ಹೋಯಿ ಯೋಚನೆ ಬೇಕು ಅಂಚ ಸದಾ ಎನ ನೀರು ಸ್ಮರಿಸವರ ಅಂಚಿನಕ್ಲಿಗೆ ಅನುಸುಲಭವಾದ ಲಭ್ಯ ತಸ್ಯಾಹಂ ಸುಲಭ ಪಾರ್ಥ ಎಂಚ ಪಂಡ ಅದೇ ಎಕ್ಸಾಂಪಲ್ ಅವೇ ಮಾತೆರೆಗ್ಲಿ ಈಸಿ ಆದ ಅರ್ಥಾರೆ ಅಮಾಸೆ ಗೊರ ಪುಣ್ಣಮೆ ಗೊರ ಶಾಲೆಗೆ ಹೋಪುನಕ್ಲಿಗೆ ಪಾಸ್ ಹಾಪುನ ಬಾರಿ ಕಷ್ಟದ ವಿಷಯ ಅದು ರಾಧನೆ ಗೊತ್ತಿದೆ ಶಾಲೆಗೆ ಹೋದತೆ ಎಂಚಿನ ಪಾಠ ಫಿಸಿಕ್ಸ್ ಕೆಮಿಸ್ಟ್ರಿ ಎಂಚಿನ ಒಂದು ಆ ಚಾಪ್ಟರ್ ದಾದವಂತಲೇ ದಾಲ ಗೊತ್ತಾಗ್ಲಿ ಅದೇ ಪಣ ಆತನೆ ಅಜ್ಞಾನ ಡುಪ್ಪು ಡೈಲಿ ಕ್ಲಾಸಿಗೆ ಹೋಗ್ತಾರೆ ಅಟ್ಲೀಸ್ಟ್ ಆಗ್ಲಿ ದಾದಾನ ಗೊತ್ತು ಅದೇ ದಾದ ಅವನೊಂದು ಆ ಚಾಪ್ಟರ್ ಇನಿ ಕೋಡೆ ವಿಷಯದ ಚರ್ಚೆ ಮಂದಿರಿ ಇನಿ ವಿಚಾರದ ಚರ್ಚೆ ಅವನೊಂದು ಪುರಾಣೆಲ್ಲ ಗೊತ್ತು ಅಂಜದ ಅದಕ್ಕೋಸ್ಕರ ನಮ್ಮ ಭಕ್ತಿ ಯಾಪಲ ತೊಡಗುಡಿ ನಮ್ಮ ಗೊತ್ತೇ ಇಜ್ಜಿ ಪಲ್ಲೆ ಫಸ್ಟ್ ಗೊತ್ತಾಬುಜಿ ದಾಲ ಗೊತ್ತಾಬುಜಿ ಎಂಚಿನ ಪನೊಂದುಲೆ ಫಸ್ಟ್ ಇಂಚೇನೆ ನಾವು ಫಸ್ಟ್ ಬಂದಾಗ ಇಂಚೇನೆ ತೂದೇ ಕುಲ್ಲೋಡತ್ತೆ ತಾತ ಪನೊಂದುಲೇರೆ ಅಧ್ಯಾತ್ಮ ಪನೊಂದುಲೆ ರಸ ಪನೊಂದುಲೇರ್ ಹಳಾದಿನಿ ಶಕ್ತಿ ಪನೊಂದುಲೇರು ಮತ್ತೆ ಇಂಚಿನ ಅಂದೇ ಗೊತ್ತಾಬುಜಿ ನಿಮಗೆ ಅಣ್ಣ ನಮ್ಮ ಕೇನು ರೆಗ್ಯುಲರ್ ಆದ ಇತ್ತಂಡ ನಮಕ್ ದಾದಾಪು ಪೂರ ವಿಷಯ ಅರ್ಥ ಆಪುನು ಅಕ್ಲಿಗೆ ದೇವರೇನ್ ಪ್ರಾಪ್ತಿ ಮನ್ಪೆರೆ ಸುಲಭ ಭಗವಂತ ಪನ್ಪೆರೆ ಐಕೆ ಕಾರಣ ಎಂಚಿನ ಅಕ್ಲಿ ಯಾಪಲ ಭಕ್ತಿ ಸೇವೆಡ್ ತೊಡಗದುಪ್ಪುನೇ ಕಾರಣ ಇದಕ್ಕೋಸ್ಕರ ಮಾತಾಡಲ ಪನ್ಪರೆ ಗೊತ್ತಾಯ್ಜಿಲ್ನ ಡೈಲಿ ಕ್ಲಾಸ್ ಬರೋದು ಡೈಲಿ ಜಪ ಮನ್ಪೋಡು ಅವೇ ಅಂಚಾಂಡ ಸುಲಭ ಆಪುಣ ಏನೇ ಕೃಷ್ಣ ಮಲ್ಪ ಪನ್ಪನೆ ನಿತ್ಯಯುಕ್ತಸ್ಯ ಯೋಗಿನಃ ಭಕ್ತಿ ಸೇವೆಡ್ ಆಯ ಸದಾ ನಿರತ ಆದುಪ್ಪುನೇ ನೆಕ್ ಕಾರಣ ಆಯ ಸುಲಭವಾದ ದೇವರೇನ್ ಪ್ರಾಪ್ತಿ ಮನ್ಪರೆ ಕಾರಣ ಎಂಚಿನ ತುಲಾಯೆ ಭಕ್ತಿ ಸೇವೆಡ್ ಸದಾ ನಿರತರಾದುಪ್ಪುನೇ ಕಾರಣ ಅಂಚದು ಯಾಪಲ ಏರು ಎಂಗೇಜ್ ಆದುಪ್ಪೇರು ಕ್ಲಾಸ್ ಕೇನುನೇಟ್ ಶ್ಲೋಕ ಪನ್ಪುನೇಟ್ ಜಪ ಮನ್ಪುನೇಟ್ ಅದೇ ಅಧ್ಯಯನ ಮನ್ಪುನೇಟ್ ಮತ್ತು ದಾಯ ನಮ್ಮ ಇತು ದೀತ ಅದೇ ಕ್ಲಾಸ್ ತಪ್ಪಿರೋಗು ಜಪತ್ತ ಬ್ಯಾಕ್ಡ್ ಶ್ಲೋಕ ಪನ್ಪುನ ಶ್ಲೋಕದ ಬ್ಯಾಕ್ಡ್ ಅಧ್ಯಯನ ಮನ್ಪುನತೆ ಶಾಸ್ತ್ರ ಮತ್ತು ದಾಯ ಕೆಲವರಿಗೆ ಅವು ಇಂಚಿನ ದಾಲ ಬೇಲೆ ಇಂಚಿ ಅದೇ ಕೆಲವರು ಅಂಚಿನ ಮನ್ಪರೆ ಎಕ್ಲ ಇಂಜಿನ ಮರ ಮುಗಿಯೋನೆ ಇಡೀ ದಿನ ಅದೇ ಕೆಲವರು ಅಂಚ ಬಂದ್ಬಾರೆ ವಾದ ಬಂದ್ಬಾರೆ ನನ್ನ ಅಕ್ಲಿಗೆ ಗೊತ್ತಾ ವಾದ ಬಂದ್ಬಾರೆ ಬಲ್ಲಿ ಮಲ್ಲ ಅಜ್ಞಾನಡುಲ್ಲೆ ಮನಿಪೆರೆ ಇಜ್ಜಿ ನಮ್ಮ ಅಂಚೆನೆ ಇಂಗ್ಲಿಗೆ ಗೊತ್ತಿದ್ದು ದಾಳ ಅಂಚದ ಇಂಚೆ ಕಲ್ಪರೆ ಟ್ರೈವಲ್ ಅದೇ ಅಂಚ ನಮ್ಮ ಯಾಪಲ್ಲ ಎಂಗೇಜ್ ಆದಿತ್ತಂಡ ಅಂಚಿನ ಅಕ್ಲಿಗೆ ದೇವರೇನ್ ಪ್ರಾಪ್ತಿ ಮನ್ಪುನ ಮಲ್ಲ ವಿಷಯನೇ ಎತ್ತಿಗೆ ಸುಲಭ ತಸ್ಯಾಹಂ ಸುಲಭ ಪಾರ್ಥ ದೇವರೇ ಪನೊಂದುಲ್ಲ ಅಂಚಿನ ಅಕ್ಲಿಗೆ ತಸ್ಯಹಂ ಪಣೆ ಅಂಚಿನ ಅಕ್ಲಿಗೆ ಅದೇ ಎಂಚ ಡೈಲಿ ಶಾಲೆಗೆ ಹೋಪುನಕ್ಲಿಗೆ ಪಾಸ್ ಆಪುನ ಏತು ಸುಲಭ ಅದೇ ಡೈಲಿ ಕ್ಲಾಸ್ ಬರ್ಪುನಕ್ಲೆ ಭಕ್ತಿ ಮನ್ಪುನಕ್ಲಿಗೆ ದೇವರ ನಾಡಿ ಪೋಪುನ ಸುಲಭ ಬಾಕಿದ ಹಕ್ಲೆಗಂಡ ಬಾರಿ ಬಂದ ಅವೇ ಐಕ್ಕೋಸ್ಕರ ಎಂಗೇಜ್ ಆದುಪ್ಪೋಡು ಯಾಪಲ ಅವೇ ನೀವು ಐಕ್ಕೋಸ್ಕರ ಪನ್ಪು ಡೈಲಿ ಅದೇ ಶ್ಲೋಕ ಪನ್ನೆ ಕಲ್ತೊಂದ್ ಬಲೆ ಪೂರ ಗೊತ್ತಾಪ ನಮಕ್ ಶಾಸ್ತ್ರ ಪ್ರತಿಯೊಂದು ವಿಷಯ ಗೊತ್ತಾಪ ಶಾಸ್ತ್ರ ಪೂರ ಪನ್ಪು ಎಂಚಿನಲ್ಲ ಪನ್ಪುಜ ಪಂಡದಿ ಪೂರ ವಿಷಯ ಏರ್ ದಾನೆ ಎಂಚ ಪೂರ ವಿಷಯ ನಮ್ಮ ಶಾಸ್ತ್ರದ ಮೂಲಕ ಗೊತ್ತಾಪ ಅಂಚದ ಐತ ಮೂಲಕ ನಮ್ಮ ದೇವರೇನು ತೆರೆಯೋನೆರೆ ನಮ್ಮ ಪ್ರಯತ್ನ ಮನ್ಪುಡು ನಮ್ಮ ಜೀವನನ ಸಾರ್ಥಕ ಮನ್ಪುಡು ಅಂಚದ ಬಾಕಿದ ವಿಷಯ ನಮ್ಮ ಎಲ್ಲದ